ಅಂಚನೆ ಯಾನೈತೆ ಬತ್ತನಾತೆ ಅಂಚನೆ ದೂರ ಬೋದಿತ್ತೆ ಪಂಡ ಒಂಜಿ ಅಡ್ಡಿಪೊಲೈನ ಕಾಮಿಡಿ ಎಂಟರ್ಟೈನರ್ ಮೂವಿ ತೀರ ಬೋದಿತ್ತೆ ಏನು ಎಕ್ಸ್ಪೆಕ್ಟ್ ಮಾಡ್ತಜಿ ಈ ರೀತಿ ಉಪ್ಪುಂಡು ಪಂಡದು ವಾ ಮೂವಿ ಪಂಡ ಸೂ ಫ್ರಮ್ ಸೋವನ್ ಫ್ರಮ್ ಮೂವಿ ಬಾರಿ ಪೊರ್ಲದ ಕೀಡುವೈನ ಮೂವಿ ₹200 ಟಿಕೆಟ್ ಕೊರ್ನ ಭಯಂಕರ ಅಸಲೈನ ಮೂವಿ ಫಸ್ಟ್ ಹಾಫ್ ಫುಲ್ ಕಾಮಿಡಿ ಎಂಟರ್ಟೈನರ್ ಸೆಕೆಂಡ್ ಹಾಫ್ ಚೂರು ನೂದೆಡ್ ಐಬೆ ಪನೊಲಿ ಫಸ್ಟ್ ಹಾಫ್ ಫುಲ್ ನೂದು ಕಾಮಿಡಿ ಎಂಟರ್ಟೈನರ್ ಮೂವಿ ಆತಂದು ಸೂ ಫ್ರಮ್ ಸೋ ಫ್ರೆಂಡ್ಸ್ ವರ ಸಾಂಗ್ ಇಬ್ಬರಲ್ಲ ಫ್ರೆಂಡ್ಸ್ ಈ ಸಾಂಗ್ ದ ಪ್ಲೇಸ್ ವರ ಸೂಪರ್ ಆದ್ರೆ ಕಿಡು ಆತಂದು ಫುಲ್ ಕಾಮಿಡಿ ಎಂಟರ್ಟೈನರ್ ಮೂವಿ ಆತಂದು ಅಂಚನೆ ಮಲ್ಲ ನೆಟ್ಟು ಮಲ್ಲ ರೀತಿದ ಒಂದು ಉಂಡು ಪೋರ್ಚಿ ಪಕ್ಕಾ ಫ್ಯಾಮಿಲಿ ಕಾಮಿಡಿ ಎಂಟರ್ಟೈನರ್ ಮೂವಿ ಆತಂದು ಪೂರಾಲ್ ಎತ್ತೊಂದು ಥಿಯೇಟರ್ ಪೋಲಿ എനിക്ക് ഇഷ്ടമാണ് ಮಾಡಿದ್ರೆ ನಿಮಗೆ ಶೇರ್ ಮಾಡ್ಬಿಡೆ ಆತೆ ಫ್ರೆಂಡ್ಸ್ ಭಯಂಕರ ಮೂವಿ ಫ್ರೆಂಡ್ಸ್ ಆತ್ ಕಿಡು ಅದಲ್ಲ ಫ್ರೆಂಡ್ಸ್ ಅಂಜನೆ ಬೆಳೆ ಬಾರಿ ಪೊರ್ಲದ ಮೂವಿ ಫ್ರೆಂಡ್ಸ್ ಕಿಡ್ಕಾಚಿ ಮೂವಿ ಫ್ರೆಂಡ್ಸ್ ಅಂಜನೆ ಬಾರಿ ಪೊರ್ಲದ ಮೂವಿ ಆತಂದ್ರೆ ಫುಲ್ ಕಾಮಿಡಿ ಎಂಟರ್ಟೈನರ್ ಅಂಜನೆ ಡೈರೆಕ್ಟೆಡ್ ಡಿಪಾರ್ಟ್ಮೆಂಟ್ ಬಾರಿ ಸೂಪರ್ ಆತಂದ್ರೆ ಕೀಡು ಆತಂದ್ರೆ ಭಯಂಕರ ಆತಂದ್ರೆ ಸ್ಟೋರಿ ನಾರ್ಮಲ್ ಆಂಡ ನಮ್ಮೂರಡೆ ಅಪ್ಪಣ ಕೆಲವು ರೀತಿಯ ಕತೆ ಬರ ದೇಡಿದು ಮಾತ್ರ ಬಾರಿ ಪೊರ್ಲದ ಮೂವಿ ಆತಂದ್ರೆ ನಮ್ಮ ಬುಧರೆ ಸೋ ಫ್ರಮ್ ಸೋ ನಮ್ಮ ಎಸ್ ಅಮೆರಿಕಾ ಅಂಚದಾಯ್ತ ಬಂದ ಸುಲಾಚನ ಫ್ರಮ್ ಸೋಮೇಶ್ವರ ಬಾರಿ ಪೊರ್ಲ ಉಂಡು ಭಾರತ್ ಸಿಂಗ್ ಕುಡ್ಲಾಡು ಬಾರಿ ಪೊರ್ಲದ ಮೂವಿ ಎಂಕ್ ಭಯಂಕರ ಇಷ್ಟ ಅಂದ್ರೆ ತೆಲ್ಪುಣೆ ಇಲ್ಲನೆ ಫಸ್ಟ್ ಹಾಫ್ ಫುಲ್ ಎಂಚೊಂಡು ಗೊತ್ತಂಡ ಫುಲ್ ನೂದು ಕಾಮಿಡಿ ಫುಲ್ ಕಾಮಿಡಿ ಪ್ಯಾಕ್ ಆಯ್ನ ಮೂವಿ ನಮ್ಮ ದೀಪಕ್ ರಾಯ್ ಪಾಣಾಜಪುರ ಸೂಪರ್ ಕಾಂಬಿನೇಷನ್ ನಮ್ಮ ಈತುಂಟ ಬರೋಣ ಒಂದು ಡ್ರಿಂಕ್ಸ್ ಕ್ಯಾರೆಕ್ಟರ್ ಅಂಡ ಬಾರಿ ಪೊರ್ಲು ಉಂಡು ಥಿಯೇಟರ್ ಬಾರಿ ಪೊರ್ಲು ಆತಂಡೆ ಸೂಪರ್ ಆತನ ಅಂಚನೆ ಶಾನಿಲ್ ಗೌತಮ್ ಹೀರೋ ಈ ಮೂವಿದ ಶಾನಿಲ್ ಗೌತಮ್ ಫುಲ್ ಕಾಮಿಡಿ ಫುಲ್ ಕಾಮಿಡಿ ಅಣ್ಣ ಎಂಚಿನ ಮೂವಿ ಏರಿಯಲ್ಲೇ ಬೋಲಿ ಜನ ಇನಿ ಕಾಸರಗೋಡು ಬತ್ತನ ಗೊತ್ತುಜಿ ಅಂಚನೆ ಪುತ್ತೂರುಗು ಬತ್ತನ ಗೊತ್ತುಜಿ ಪುತ್ತೂರುಗೆ ಎಲ್ಲೇ ಬರು ಫ್ರೆಂಡ್ಸ್ ಮಂಜುನಾಥ ಪ್ರಸಾದ್ ಪಿ ಆಯನ್ನ ಎಂಚಿನ ಮೂವಿ ಗೊತ್ತಂಡ ಅಂಚನೆ ಶಾನಿಲ್ ಗೌತಮ್ ಹೀರೋ ನೋಡ ಸೂಪರ್ ಕೀಟು ಆತಂಡು JP ತುಮಿನಾಡು ಬುಕ ಸಂಧ್ಯಾ ಹೀರೋಯಿನ್ ಮಲ್ಲ ಕ್ಯಾರೆಕ್ಟರ್ ಇಜ್ಜಿ ಹೀರೋಯಿನ್ ಉಂಡು ಕನ್ಪುಜಿ ಥಿಯೇಟರ್ ತೋಲೆ ಬಾರಿ ಪೊರ್ಲ ಆತಂಡು ಅಂಚನೆ ಎಂಟೆ ಬತ್ತನ 7 ಗಂಟೆಗೆ ಅರ್ಧ ಗಂಟೆ ಲೈವ್ ಆಡ್ತಾನೆ ಎಲ್ಲ ಪಾಂಡಲ್ಲ ಅಯ್ಯೋ ಕಿಕ್ಕಿಚ್ಚಿ ನಮ್ಮ ಮುಯ್ ತೂತು ರಪ್ಪ ಪಾಡು ಬಾರಿ ಪೊರ್ಲ ಆಪುಡ್ತಿ ಎಂಕ್ಲು ಪೋಯಿನ ಶೋ ಫುಲ್ ಆತಂದು ಸಾಧಾರಣ ಫುಲ್ ಆತಂಡು ಅಂಚನೆ ಭಯಂಕರ ಎಂಕ್ ಲೈಕ್ ಕೊರ್ಲೆ ಶೇರ್ ಮನ್ಪ್ಲೆ ಪೂರ ಶೇರ್ ಮನ್ಪ್ಲೆ ಬಾರಿ ಪೊರ್ಲದ ಮೂವಿ ಅಂಚನೆ ಮೂವಿಲ ಶೇರ್ ಮನ್ಪ್ಲೆ ಅಂಚನೆ ಸೊಮ್ಮೆಲು ಅಣ್ಣ ಭಯಂಕರ ನಮಸ್ಕಾರ ಅಣ್ಣ CDS ನಮಸ್ಕಾರ ಅಣ್ಣ ಇನ್ನು ಮೊನ್ನೆ ಮಾತ್ರ ಸ್ಕ್ರೀನ್ ಶೇರಿಂಗ್ ಮಾಡ್ತೀರಾ ಪೂರ ಸೆಟಪ್ ಮಾಡ್ಪೇನೆ ನಮಸ್ಕಾರ ಅಣ್ಣ ಇರ್ತುಯರ CDS ಅನ್ನ ಇರ್ತುಯರ ಮೂವಿ ತುಯರ ಎಂಚುಂಡು ಬಲ್ಲೆಗೆ ಬಾರಿ ಪೊರ್ಲುಂಡು ಇರು ತೂಜನ ಎಲ್ಲ ಪೋಲೆ ಬಾರಿ ಪೊರ್ಲುಂಡು ಎಂಕಿ ಭಯಂಕರ ಇಷ್ಟ ಅಂಡ ಇನ್ನ ಬಗ್ಗೆ ವಿಡಿಯೋ ಅನ್ಕೊಂಡು ಬತ್ತನೇನೆ ಅಂಜನೆ ನಮ್ಮ ಪಾದರಿಕ ಅಂಜನೆ ಶಾರ್ಟ್ ವಿಡಿಯೋ ಎಲ್ಲ ಬರ್ಕೊಂಡು ಬಾರಿ ಪೊರ್ಲು ಮೂವಿ ಪೂರೆಲ್ಲ ಶೇರ್ ಮಾಡ್ಲಿ ಎಂಚಿನ ಮೂವಿ ಗೊತ್ತಂಡ ಅಂಜನೆ ಆಯ್ತು ಅನ್ಪೆ ಏನಂತಿರ್ತಾರೆ ಶಾನಿಲ್ ಗೌತಮ್ ಬಾರಿ ಪೊರ್ಲದ ಆಕ್ಟಿಂಗ್ ಭಯಂಕರ ಆತನ ಮೈನ್ ರೋಲ್ ಆರೆ JP ತುಮಿನಾಡು ಡೈರೆಕ್ಟೆಡ್ JP ತುಮಿನಾಡು ಬರೇನರ್ಲ ಆರೆ ಸ್ಕ್ರೀನ್ ಪ್ಲೇ ಎಲ್ಲ ಸೂಪರ್ ಉಂಟು ಫ್ರೆಂಡ್ಸ್ ಅಲ್ಲ ಬೊಡಿ ಪೂಜಿ ಸೆಕೆಂಡ್ ಹಾಫ್ ಬಂದಾಗ ಚೂರ್ ಅಂದತ್ತ ಮಲ್ಲ ಲ್ಯಾಗ್ ಆಯ್ತು ಅಂದತ್ತ ಒಂಜಿ ಚೂರು ಎಮೋಷನ್ ಕನೆಕ್ಟ್ ಅಂತ ಹಾಕೊಂಡು ತೂಳೆ ಥಿಯೇಟರ್ ಮಲ್ಲ ಲ್ಯಾಗ್ ಇದಲ್ಲ 2 ಗಂಟೆಲ 15 ನಿಮಿಷ 20 ನಿಮಿಷ ಉಂಟು ಎಂಕ್ಲು 11 ಕಾಲದ ಶೋ ಹೋಗ್ತೇನೆ ಎಂಕ್ಲು ಒಂಜಿ ಮುಕ್ಕಲಾನ ಶೋ ಮುಗಿತಿರು ಬುಕ್ಕೊಂಜಿ ಅನ್ಪಡೆ ಬೇಕ ಹೋದು ಥಿಯೇಟರ್ ಕುಳ್ಳೆ ಈಗ 11 ಗಂಟೆಗೆ ಶೋ ಇತ್ತಲ್ಲ 10 ಗಂಟೆಗೆ ಕುಳ್ಳು ಹೊಡ್ಚಿ 5 ನಿಮಿಷ ದುಂಬೆ ಕೊಲ್ಲದೆ ಅನ್ಬೇಡ ಒಂದು ಶುರು ಆಪಣೆ ಒಂದು ಸೆನ್ಸರ್ ಕಾರ್ಡ್ ಬರ್ಪುಡು ಸರ್ಟಿಫಿಕೇಟ್ ಬರ್ಪುಡು ಶುರು ಆಪಣೆ ಮೂವಿ ಭಯಂಕರ ಫಸ್ಟ್ ಸಾಂಗ್ ಇಡೇ ಶುರು ಆಪಣೆ ಭಯಂಕರ ಆತಾರೆ ಬುಕ್ಕೊಂಜಿ ಇಂಗೆ ಇಷ್ಟ ಏನಾಯ್ತು ಹೊತ್ತುಂಡ ಎಂತ ಕ್ರೆಡಿಟ್ ಕಾರ್ಡ್ ಸೂಪರ್ ಆತದೆ ಅನ್ಬೇಡ ಬೊಡಿಪಾತಿಜೇರಿ ಲಾಸ್ಟ್ಗೆ ಪಾರ್ದು ಇಂಚನೆ ಪಾರ್ದು ಬೊಡಿಪಾತಿಜೇರಿ ಸಿಂಪಲ್ ಆದ ಸೂಪರ್ ಆದ ನಂಗೆ ಕ್ರೆಡಿಟ್ ಕಾರ್ಡ್ ಸೂಪರ್ ಆತ ನಮ್ಮೂರದ ಭಾಷೆ ಕನ್ನಡ ಬುಕ್ಕೊಂಜಿ ಇಂಗೆ ಬೇಜಾರ ಏನೇ ಬಂದಿಡ ಪನ್ಪೇನು ಇನ್ನ ಬೋಂಡ ಅನ್ಪೆ ಏನ್ಬೇಡ ಒಂಜಿ ತುಳು ಏರಿಯಾದ ಸ್ಟೋರಿ ಬೇಸ್ ಆಪಣಂಜಿ ಪಿಕ್ಚರ್ ತುಳು ಬಂದ ಕ್ಯಾರೆಕ್ಟರ್ ಕಡಿಮೆ ತುಳು ಸಾಂಗ್ ಬರ್ತಾರೆ ಸಾಂಗ್ ಸೂಪರ್ ಆಗ್ತದೆ ಏರು ಮ್ಯೂಸಿಕ್ ಅಂಡ ಸುಮೇದ್ ಕೆ ಅಂಚನೇನ ಅಂಚನ ತೋಜು ಸುಮೇದ್ ಕೆ ಅಣ್ಣ ತೋಜುಂಡು ಹೊಸ ಒಂದು ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಸಂದೀಪ್ ತುಳಸಿದಾಸ್ ಸೂಪರ್ ಆಗ್ತದೆ ಬ್ಯಾಕ್ ಗ್ರೌಂಡ್ ಸ್ಕೋರು
ಎಡಿಟರ್ ನಿತಿನ್ ಶೆಟ್ಟಿ ಎಡಿಟಿಂಗ್ ಸೂಪರ್ ಆತನು ಮಲ್ ಸೂಪರ್ ಆತನು ಎಡಿಟಿಂಗ್ ಸೂಪರ್ ಆತನು ಐದುಕ ಪ್ರೊಡ್ಯೂಸ್ ಕೊಡ್ಚಿ ಎಂಚಿನ ಕತೆ ಒಪ್ಪಾಡು ರಿಪೀಟ್ ವಾಚ್ ಕತೆ ಒಪ್ಪಾಡು ಅಂಡಲ್ಲ ನಮ್ಮ ಸ್ಕ್ರೀನ್ ಪ್ಲೇ ಹಿಡ್ಕೊಂಡು ಪುನಃ ಫುಲ್ ಆಯ್ತು ಭಯಂಕರ ಫಸ್ಟ್ ಹಾಫ್ ಕೀಟು ಕಾಮಿಡಿ ತಿಳಿತು ಫಸ್ಟ್ ಹಾಫ್ ಫುಲ್ ಸ್ಕೋರ್ ಕೊಂಡೇನೆ ನಮ್ಮ ಶಾನಿಲ್ ಗೌತಮ್ಲ ಬುಕ್ಕ ನಮ್ಮ ಏರ್ ಬಂಡನ ದೀಪಕ್ ರೈ ಪಾಣತೆ ಫುಲ್ ಕವರ್ ಮಾಡ್ತಾರೆ ಬಾರಿ ಸಿಡಿಎಸ್ ಅಣ್ಣ ಸೊಲ್ಮೇಲು ಅಣ್ಣ ನಮಸ್ಕಾರ ಅಣ್ಣ ಇಂಚೊಲ್ಲಾರು ಮಂತ್ಯಾರ ಇಂಚೊಲ್ಲಾರು ಅಂಜನ ನನಗೆ ಟೈಮ್ ಕೂಡ ಫ್ಯಾಮಿಲಿ ತಂದು ಸೀದಾ ಮೂವಿಗೆ ಹೋಗಲಿ ಫ್ರೆಂಡ್ಸ್ ಮಿಸ್ ಬಂದ್ಬಿಡ್ಚಿ ಬಾರಿ ಪೊರ್ಲದ ಮೂವಿ ಕೀಡು ಮೂವಿ ಓ ಹಾಸ್ಪಿಟಲ್ ಕನೆಕ್ಟ್ ಅಂತ ಚೂರು ಬೆಚ್ಚ ಕ್ಯಾಮ್ರಾ ಭಯಂಕರ ಕಲರ್ ಇಷ್ಟಲ್ಲ ಎಟ್ಟದ ಇರ್ಲದ ಸೀನ್ ಬರೋಂಡು ಒಂದು ಸೂಪರ್ ಆತಂಡು ಸೂಪರ್ ಆತ ಸಿಂಪಲ್ ಸ್ಟೋರಿ ನಿಕ್ಲು ಮಲ್ಲ ಎಕ್ಸ್ಪೆಕ್ಟೇಜ್ ಹಿಡಿದು ಪೋಡ್ಜಿ ಫ್ಯಾಮಿಲಿ ನಂಬರ್ ಎತ್ತಂದು ಹೋದು ಬಾರಿ ಪೊರ್ಲದ ನಿಕ್ಲು ಒಂಜಿ ದುಕ್ಕಡಕುಳ್ಳು ದುಪ್ಪರ್ನ ಈ ಪಿಕ್ಚರ್ ತುಪ್ಪಲೆ ತಿಳಿಸಿ ಎತ್ತು ಬಿಡಿಕೊಂಡು ಫಸ್ಟ್ ಹಾಫ್ ಫುಲ್ ಕಾಮಿಡಿ ಸೆಕೆಂಡ್ ಚೂರು ಎಮೋಷನ್ ಉಂಡು ಕ್ಲೈಮ್ಯಾಕ್ಸ್ ಉಂಡು ಸೂಪರ್ ಪ್ರಮೋಷನ್ ತಲತ್ ಮಾಡ್ಬಿಟ್ಟೆ ಎಂಕ್ ಇಷ್ಟ ಮಾಡಿದ್ರೆ ನಿಕ್ಲೆ ಶೇರ್ ಉಂಟೆ ಅತ್ತೆ ಅಂದ್ರೆ ಈ ಲೈವ್ನ ಶೇರ್ ಮಾಡ್ಬಿಡಿ ಬಾರಿ ಪೊರ್ಲದ ಇದಾತಂಡು ಏರಂತ ಇತ್ತೇರ್ಮನೆಟ್ ತೂಪೆನು ಶಾನಿಲ್ ಗೌತಮ್ ಜೆಪಿ ತುಮಿನಾಡು ಸಂಧ್ಯಾ ಪ್ರಕಾಶ್ ಕೆ ತುಮಿನಾಡು ದೀಪಕ್ ರೈ ಪಾನಾಜೆ ಬುಕ ಮೈಮೆ ರಾಮದಾಸ ಏರು ಗೊತ್ತುಜಿ ಅಂದ್ರೆ ದೀಪಕ್ ರೈ ಪಾನಾಜೆ ಭಯಂಕರ ಪ್ರಕಾಶ್ ಕೆ ತುಮಿನಾಡು ಓಕೆ ಹೀರೋಯಿನ್ ಮಲ್ಲ ನಟ್ಟು ಕ್ಯಾರೆಕ್ಟರ್ ಇಜ್ಜಿ ಅಲ್ಲ ಹೀರೋಯಿನ್ ಪರ್ಫಾರ್ಮೆನ್ಸ್ ಗುರು ಶೆಟ್ಟಿ ಏರು ಮಾರ ಎಂದು ಗುರು ಶೆಟ್ಟಿ ಅಣ್ಣ ಆಯ್ ನಮಸ್ಕಾರ ಎಂಚೊಲ್ಲಾರೆ ಏರು ಮಾರೆ ಒಂದು ಊರುದಾರು ಶೆಟ್ಟಿ ಏರು ಹೊಂಡದು ಗೊತ್ತುಜಿ ನಮಸ್ಕಾರ ಅಂಚನೆ ಮೂವಿ ಇಂಥ ಬಗ್ಗೆ ಪೂರ ಮೂವಿ ಇದ್ದೇವೆ ಆ ಮೂವಿ ಎಂಗೆ ಇಷ್ಟ ಆಯ್ನ ಮೂವಿ ಫ್ರಮ್ ಸೋ ಭಯಂಕರ ರಂಜು ಲೋಗರ್ ನಮ್ಮ ಫ್ರೆಂಡ್ ಆಯಣ್ಣ ನಮಸ್ಕಾರ ಮೂವಿ ಪೋದು ತೂಲ ಕಾಮಿಡಿ ಉಂಡು ಮಲಯಾಳಡು ಒಂಜಿ ತಾರೀಕಿಗೆ ರಿಲೀಸ್ ಆಪುಂಡು ಇಂದೊಳ ಪ್ರಮೋಷನ್ ಆಳತ್ತೆ ಎಂಗೆ ಇಷ್ಟ ಮಾಡಿದ್ರೆ ಇಟ್లా ಶೇರ್ ಮಾಡ್ಪಣೆ ಬಾರಿ ಪೊರ್ಲದ ಮೂವಿ ಭಯಂಕರ ಮೂವಿ ಫ್ರೆಂಡ್ಸ್ ನೆಟ್ಟಿ ಕಟ್ಟಣ ಮುಂದೆ ಓರ್ ಚೇರ್ಲ ಆಚರ್ಲೆ ರಂಜಿತ್ ಬ್ರೋ ಎಂಚುಳ್ಳರ್ ಇಲ್ಲಲ್ಲರ ಅವರು ಕಾಲೇಜ್ ಹೋದ್ರ ನಮಸ್ಕಾರ ಎಂಚುಳ್ಳರ್ ತುಲೆ ಮಿಸ್ ಮಾಡ್ಕೊಡ್ಜಿ ಮೂವಿ ಬಾರಿ ಪೊರ್ಲದ ಮೂವಿ ಎಲ್ಲಂಜಿ ವಾರ ಟೈಮ್ ಉಂಟು ಈ ಸಾಂಗ್ ಬಣ್ಣದ ಕೊಸಿಂಡು ಎಂಟರ್ಟೈನರ್ ಆತೆ ಬುಕ ನಿಕ್ಲು ಲಾಜಿಕ್ ಲೂಜಿಕ್ ಕಾಜಿಕ್ ಅಂತ ತೂಯರೆ ಬೋರ್ಚಿ ಎಂಟರ್ಟೈನರ್ ಕಾಮಿಡಿ ಎಂಟರ್ಟೈನರ್ ಅವರ ವಾಳ ಲೋಕಡ್ ಉಪ್ಪುನ ಎಮೋಷನ್ ಉಪ್ಪುನ ನಿಕ್ಲೆ ತೂಲಿ ಇಜ್ಜನ ಬಾಡಿರಜ್ಜಿ ಮರ್ಲ ಬಾಡ್ನ ಜಾಲೆಜ್ ಓಕೆ ರಂಜಿತ್ ಬ್ರೋ ನಮಸ್ಕಾರ ಆಯ್ ಬ್ರೋ ಅಂಜನೆ ತುಲೆ ಇನಿ ಫುಲ್ಲು ಆ ಮೂವಿದ ಬಗ್ಗೆ ಇದನ್ನ ಎಲ್ಲವೂ ಮಂಡ್ಯದ ಜಾತದ ಹೋಗ್ನು ಭಯಂಕರ ಇಷ್ಟ ಏನ ಮೂವಿ ಅಂಟದ ಎಂಗೆ ಇಷ್ಟ ಅಂಡ್ ನಿಕ್ಲೆ ಎಂಚಾಪನ್ ಗೊತ್ತುಜಿ ಇದು ಎನ್ನ ಅಭಿಪ್ರಾಯ ಬೇತೆ ಎನ್ನ ಮೆಗ್ಗಿನ ಅಭಿಪ್ರಾಯ ಬೇತೆ ಅಂಜನೆ ಎನ್ನ ಅಪ್ಪನ ಅಭಿಪ್ರಾಯ ಬೇತೆ ನಿಕ್ಲನ ಅಭಿಪ್ರಾಯ ಬೇತೆ ಒರೆಯವ್ರು ಎನ್ನ ಒಂಜಿ ರೀತಿಯ ಅಭಿಪ್ರಾಯ ಉಂಟು ಕೆಲವರಿಗೆ ಕಾಮಿಡಿ ಮಲ್ಲ ವರ್ಕೌಟ್ ಆಪುಜಿ ಇದು ಕಾಮಿಡಿ ಉಂಟು ಥಿಯೇಟರ್ ತಿಳಿಸಿದ್ದೇರಿ ಥಿಯೇಟರ್ ಕೆಲವು ಗುರು ಶೆಟ್ಟಿ ಮೂವಿ ಬ್ರೋ ಮೂವಿದ ಉದರ ಅಂತ ಜತ ನಮ್ಮಂದು ಫ್ರಮ್ ಸೋ ಥಿಯೇಟರ್ ಉಂಡು ಇನಿ ರಿಲೀಸ್ ಆಯ್ನೆ ಅಂತ ಓದು ಬತ್ರಾತೆ ಬಾರಿ ಪೊರ್ಲುದ ಮೂವಿ ಫ್ರೆಂಡ್ಸ್ ಫ್ರಮ್ ಸೋ ಟೈಪ್ ಆಮ್ಲೆ ಟ್ರೈಲರ್ ತೂದು ಕೋಲಿ ಟ್ರೈಲರ್ ಭಯಂಕರ ಉಂಡು ಒಂಜಿ ಕ್ಯಾಮಿಯೋಲ್ ಉಂಡು ಬಾರಿ ಪೊರ್ಲುದ ಕ್ಯಾಮಿಯೋ ಏರು ಬಣ್ಣದ ಪನ್ಪುಜಿ ಎಲ್ಲರಿ ಲೀಕ್ ಅವು ಅಲ್ಲ ಪನ್ಪುಜಿ ಎಡುಂಡು ಕ್ಯಾಮಿಯೋಲ್ ಉಂಡು ಬಾರಿ ಪೊರ್ಲುದ ಒಂಜಿ ಕಿಡುಕಚ್ ಮೂವಿ ಫ್ರೆಂಡ್ಸ್ ಪುದರ್ ಬನ್ನಡ ಸೋ ಮರ್ತೋಗ್ನು ಮಾರ ಫ್ರಮ್ ಸೋ ಎಡುಂಡು ಸೂಪರ್ ಉಂಡು ಫ್ರೆಂಡ್ಸ್ ಗಂಟೆದು 7:45 ಒಂದು ಹೊತ್ತುಂಡು ಬೆಂಗಳೂರು ಥಿಯೇಟರ್ ಉಂಡು ಕೆಲವು ಶೋ ಫುಲ್ಲು ಕೆಲವು ಏರಿಯಾ ಪುತ್ತೂರು ಪಾರ್ತಾರೆ ಪುತ್ತೂರು 7 ಶೋ ಫುಲ್ ಆತ ನೋಜೋರು ಬೆಡ್ಡ ನಿಕ್ಲು ಪೋಳೆ ಒಂಜಿ ಬಯ್ಯಡ್ ಎಡ್ಡ ಮೂವಿ ಫಸ್ಟ್ ಹಾಫ್ ಫುಲ್ ಕಾಮಿಡಿ ಸೆಕೆಂಡ್ ಹಾಫ್ ಚೂರು ಅಂಚಿಂಚುಂಡು ಲ್ಯಾಗ್ ಮಲ್ಲ ಲ್ಯಾಗ್ ಅತ್ತು ಒಂಜಿ ಸಾಧಾರಣ ಆ ಒಂಜಿ ಎಮೋಷನ್ ಕನೆಕ್ಟ್ ಆಪನ ಕರೆಕ್ಟ್ ಸೂಟ್ ಆಪನ ಅಂಚನೆ ಮಲ್ಲದಾಲ ಅಂದಿಜ್ಜಿ ಅಂಚನೆ ಬೆಂಗಳೂರು ಇಜ್ಜೆ ಬ್ರೋ
ಗುರುಸ್ಥಿತಿ ಓ ಮೂವಿ ಸೂ ಫ್ರಮ್ ಸೋ ತುಳೆ ತುಳೆ ಮಿಸ್ ಅನ್ಬಿಡ್ತಿ ಸಂಡೆ ಬೋಳೆ ಬಾರಿ ಡೈರೆಕ್ಟೆಡ್ ಬೈ ಜೆ.ಪಿ. ತುಮಿನಾಡು ಫ್ರೆಂಡ್ಸ್ ಅವ್ರನ್ನ ಫಸ್ಟ್ ಮೂವಿ ಅಂತ ಮರ್ತೇನೆ ಉದಾರೈತ ಕಟ್ಟಪಾಡಿ ಕಟ್ಟಪಾಡಿ ಇತ್ತು ಇದು ಗೊತ್ತು ಜಂಕ ಮಲ್ಲ ಇಡ್ಡೇಜಿ ಇದು ಸೂಪರ್ ಉಂಟು ಫ್ರೆಂಡ್ಸ್ ಕಾಮಿಡಿ ಎಂಟರ್ಟೈನರ್ ಅಂಚನೆ ನಮ್ಮೂರ್ದ ಭಾಷೆ ಅಡ ಖುಷಿಯ ತೀರ ಕುಳ್ಳುದು ನಾನು ಎಡ್ಡೆಪ್ಪಂದು ಪೋಯಿನೆ ಫ್ರೆಂಡ್ಲ ಐದು ಜನ ಇತ್ತ ಬಟ್ ಥಿಯೇಟರ್ ಸಾಧಾರಣ ಫುಲ್ ಅದು ಫುಲ್ಲು ಥಿಯೇಟರ್ ಸಾಧಾರಣ ಫುಲ್ ತಿರ್ತ ಸೈಡ್ ಇದ್ದ ತಿರ್ತ ಇಂಚದ ಓಡ್ಚ ಎರಡು ಇಂಚ ಕೊಳದು ಇನಿ ಒಂಜಿ ಬೊಡಿಪುಳ ಲೆಕ್ಕಜಿ ಸ್ಕ್ರೀನ್ ಪ್ಲೇ ಐಟಮ್ ಅಂತಾರೆ ಫ್ರೆಂಡ್ಸ್ ನಿಕ್ಲೆ ಮಿಸ್ಟ್ ಎತ್ತರ ಪೊಡಿ ಹೊರ ತಗೊಳ್ಳಿ ಹತ್ತಿ ಒಂಜಿ ಎರಡು ಸತಿ ತಗೊಳ್ಳಿ ಪಿಕ್ಚರ್ ಎರಡು ಸತಿ ತಗೊಳ್ಳಿ ಅವರ ಥಿಯೇಟರ್ OTT ತಗೊಳ್ಳಿ OTT ರಾಜೀವ್ ಶೆಟ್ಟಿ ಅಂತ ಬರೋ ಎಡ ಮಜಾ ಉಂಟು ಕಾಮಿಡಿ ಉಂಟು ಚೂರು ಕುಳೆತ್ತ ಟೈಪ್ ಪಿಕ್ಚರ್ ತುಲೆ ಎಂಚೊಂದು ನಿಕ್ಲೆ ತುಲೆ ಥಿಯೇಟರ್ ಕತೆ ಬಂಡ ಒಂದು ಚೂರು ಕುಳೆ ಒಂದುಂಡು ತುಳಿ ಕುಳೆತ್ತ ಕಾಮಿಡಿ ಅವೆದ ಒಂದುಂಟು ವೆರೈಟಿ ಕುಳೆತ್ತ ಕತೆ ಆಲ್ ದಿ ಬೆಸ್ಟ್ ಟೀಮ್ ಜೆ.ಪಿ. ತುಮಿನಾಡು ಭಯಂಕರ ಆತಂದು ಫ್ರೆಂಡ್ಸ್ ಮೂವಿ ಬಂಡ ಇಂಚಪಡು ನಾನು ಈ ಟೈಪ್ ಕನ್ನಡ ಮೂವಿ ಏನಿತ್ತುಂಟ ಹೋಗ್ತೀವಿ ಪ್ರಾಮಿಸ್ ಅಂತ ಮೈನ್ ರೋಲು ರಾಜೀವ್ ಶೆಟ್ಟಿ ಒಂದು ಹೊಸ ಟೀಮ್ ದುಂಬು ತುಳು ಮೂವಿ ಒಂಜಿ ಮಂತೆ ಹೊಸ ಟೀಮ್ ಮೈನ್ ರಾಜೀವ್ ಶೆಟ್ಟಿ ಹತ್ತು ಕ್ಯಾಮಿ ಒಂಜಿ ಉಂಟು ತುಳೆ ಮೈನ್ ಏರ್ ಬಂತ ಪಂಡ ಒಂಜಿ ಶಾನಿಲ್ ಗೌತಮ್ ಜೆ.ಪಿ. ತುಮಿನಾಡು ಇವಾಗ ಹೊಸ ಹೀರೋಯಿನ್ ಸಂಧ್ಯಾ ಇವಾಗ ಪ್ರಕಾಶ್ ಕೆ ತುಮಿನಾಡು ಪ್ರಕಾಶ್ ಕೆ ತುಮಿನಾಡು ಪನ್ನಡ ನಮ್ಮ ನೆಟ್ ಇಡೆ ಕಾಂತಾರಡ ಅಂತ ಹೇಳಿರ್ತಾರೆ ಇವಾಗ ದೀಪಕ್ ರೈ ಪಾನ ನಮ್ಮೂರ್ದ ದೀಪಕ್ ರೈ ಫಸ್ಟ್ ಹಾಫ್ ಫುಲ್ ಸ್ಕೋರ್ ಸೇರು ಎನ್ನೂರು ಕಾಸರಗೋಡು ಕರ್ನಾಟಕ ಬಾರ್ಡರ್ ರವೀಂದ್ರ ಶೆಟ್ಟಿ ಹೀರೋ ಒಲ್ಪದಾರನ್ನ ಪಲ್ಲೆ ಹೀರೋ ಒಲ್ಪದಾರೆ ಪರಿಪೂರ್ಣದ ಮೂವಿದ ಬಗ್ಗೆ ಪಾತಿರೋಣ ಗದಾಲ ಇಜ್ಜಿ ಪಾತಿರ ಮೈಂಡ್ ಇಲ್ಲ ಕಾಮಿಡಿದ ಭಯಂಕರ ಉಂಟು ಎಂಟರ್ಟೈನರ್ ಅದೇ ಸೂಪರ್ ಕಾಮಿಡಿ ಎಂಟರ್ಟೈನರ್ ಎಂಚೋ ಎತ್ತಿಂಡು ಗೊತ್ತನ ಕಿಡು ಅದನ್ನ ಒಂಜಿ ಬೋರು ಅಂಚದಾಲ ಇಜ್ಜಿ ಈ ಪದ್ಯಕ್ಕೆ ಉಂಟಾ ಈ ಪದ್ಯದ ಮೂವಿ ಸೋ ಫ್ರಮ್ ಸೋ ನೋಡೋಣ ಇದು ಪ್ರಮೋಷನ್ ಅಲ್ಲ ಇಷ್ಟ ಅನ್ಬಂಡದು ನಿಮಗೆ ಶೇರ್ ಮಾಡ್ಪಣೆ ಅದೇ ಮೂವಿ ಬಂಡ ಅಂಚ ಮುಂಡು ಮೂವಿ ಬಾರಿ ಪೊರ್ಲು ಇಂಗೆ ಇಷ್ಟ ಅನ್ನೋದು ಇಂಗ್ಲೀಷ್ ಶೇರ್ ಮಾಡ್ತಾರೆ ನಾನು ಜಸ್ಟ್ ರಿವ್ಯೂ ಮಾಡ್ತೇನೆ ನಾನು ಅವರ ಬೋಂಡ ಪನ್ನೊಳಿಯನು ನಾನು ಬರ್ಪಣಾಗಲಿ ಸೂ ಫ್ರಮ್ ಸೋ ಮೂವಿ ಅನಿತ್ ಸೂ ಫ್ರಮ್ ಸೋ ಪನ್ಪಣ ಮೂವಿ ಬಾರಿ ಪೊರ್ಲುದ ಮೂವಿ ಅಂಚಂಡ ಏನ ಫುಲ್ ಫಾರ್ಮ್ ಆಯ್ತ ಬಂಡ ಸುಲೋಚನ ಫ್ರಮ್ ಸೋಮೇಶ್ವರ ಪಂಡದು ಬಾರಿ ಪೊರ್ಲುದ ಮೂವಿ ಅಂಚನೆ ಫಸ್ಟ್ ಆಫ್ ಫುಲ್ ಕಾಮಿಡಿ ಎಂಟರ್ಟೈನರ್ ಅಂಚನೆ ಚೂರು 10 ಗಂಟೆ ಶೋ ನಿಕ್ಲೆ ಇತ್ತಂಡ 5 ನಿಮಿಷ ತುಂಬೆ ಪನ್ನಡ ಅದು ಸೆನ್ಸರ್ ಸರ್ಟಿಫಿಕೇಟ್ ಪಾಡ್ಪೇರು ಅಪ್ಪಗನೆ ಮೂವಿ ಶುರು ಹಾಕೊಂಡು ಅಂಚನೆ 2 ಗಂಟೆ 15 ನಿಮಿಷ 2 ಗಂಟೆ 20 ನಿಮಿಷ ಉಂಡು ಮೂವಿ ಅಂಚನೆ ಸೆಕೆಂಡ್ ಹಾಫ್ ಚೂರು ಎಮೋಷನಲ್ ಕಾಮಿಡಿ ಎಂಟರ್ಟೈನರ್ ನೂದೇರು ಅಯ್ಯೋ ಕಾಮಿಡಿ ಉಪ್ಪುನೊಳಿ ಫಸ್ಟ್ ಹಾಫ್ ನೂದು ಕಾಮಿಡಿ ನೂದು ಬರ್ಚಿ ಸ್ವಲ್ಪ ಕಾಮಿಡಿ ಬಾರಿ ಪೊರ್ಲುದ ಕಾಮಿಡಿ ಮೂವಿ ಎಂಟರ್ಟೈನರ್ ಒಂಚೂರು ಕುಳೆ ಕಾಮಿಡಿ ಡ್ರಾಮಾ ಕಾಮಿಡಿ ಎಂಟರ್ಟೈನರ್ ಫ್ಯಾಮಿಲಿ ಪ್ಯಾಕ್ ಮೂವಿ ಫ್ಯಾಮಿಲಿ ಅಜ್ಜಿನಾಗ್ಲ ಊರಲ್ಲಿ ಎತ್ತುವಲ್ಲಿ ತೆಲಿಪಾಲಿ ಅವರ ಬಾರಿ ಪೊರ್ಲ ಅದಂಡು ಕಾಸರಗೋಡು ಬತ್ತನ ಗೊತ್ತುಜಿ ಅಂಚನೆ ಪುತ್ತೂರು ಬತ್ತನ ತೋಜೋಡು ಭಾರತ್ ಸಿನಿಮಾ ಬತ್ತನೆ ಭಾರತ್ ಸಿನಿಮಾ ಮಂಗಳೂರು ಏನೇ ಜನ ಇರ್ತೇವೆ ಭಯಂಕರ ಜನ ಇರ್ತೇವೆ ಮ್ಯೂಸಿಕ್ಲ ಸೂಪರ್ ಆತನ ಒಂದು ಅಗತ್ಯ ಜನ ಮ್ಯೂಸಿಕ್ ದಲ್ಲ ಇದ್ದಿ ನಂಗೆ ಬೋಡೆನಾತೆ ಮ್ಯೂಸಿಕ್ ಇಲ್ಲ ಇನ್ನು ಹೊರ ಪೊರ್ಲು ತೆಲಿಪೊಳಿ ದೀಪಕ್ ರೈ ಬಾಣ ಜನದ ಕಾಮಿಡಿ ಕೌಂಟರ್ ಪೂರ ಉಂಡು ತೆಲಿಪೊಳಿ ಅವರ ಒಂದು ಕ್ಯಾಮ್ಯೂಲ್ ಉಂಡು ಮಿಡ್ ಆನಾಗ ಅಂಜನೆ ನಮ್ಮ ಪುಷ್ಪರಾಜ್ ನಮ್ಮ ಕಾಂತಾರಡೆ ಗರ್ನಲ್ ಆಡುకున్న ಸೀನ್ ವಿಚ ಆರ್ಲ ಒಳ್ಳೆಯರ ಆರ್ನ ಭಯಂಕರ ಎಂಟ್ರಿಲ್ಲ ಉಂಟು ಇಂಚ ಸೂಪರ್ ಆದ ಆ ಕ್ಯಾರೆಕ್ಟರ್ ಅಂತ ಭಾರಿ ಪೊರ್ಲು ಉಂಟು 10 ಪೊರ್ಲದ ಒಂದು ಮೂವಿ ಆತಡೆ ನಮ್ಮ ಅನುಭೂತ ಇದೆ ಸೂ ಫ್ರಮ್ ಸೋ ಮೈನ ಬಗ್ಗೆ ಅರೋಣ ನನ್ನ ಬೇತ ಉಂಟು
ಬತ್ತಿರಂದ ಪಾತೆರ್ಗ ಸೂಫ್ರಂದ ಎರ್ಲ ಜಿರು ಪೂರ ಇರ್ಲ ಪೋಯರು ಒಂಜನ ಹತ್ತೇರು ಆರು ಇರ್ನ ಪುದರ ಎಂಚ ಬಲ್ಲೆವ್ರ ಆಯ್ ಮನ್ಪ್ಲೆ ರಪ್ಪ ರಪ್ಪ ಆಯ್ ಮನ್ಪ್ಲೆ ಅಣ್ಣ ಆಯ್ ಅಣ್ಣ ಒಣಸುಗ ಅಜ್ಜದ ആറ് പോയര് ആറ് പത്തില് ആറ് പോയര് ആട് പത്തില് ആറ് പത്തിര് അർണ പുതർ പല്ലಗೆ ഇർണ പുതർ ಎಂಚಂಡದ ಪಲ್ಲಗೆ ಆಯ್ ಮನ್ ಪ್ಲೇ ಜಸ್ಟ್ ಆಯ್ ಮಂತಾರೆ ಬುಕ್ಕ ನಮ್ಮ ಪಾತೆರ್ಕ ಬಲೆ ಆಯ್ ಪಲ್ಲೆ ಆറ് പോയര് ആറ് ദേവനി ആറ് പോയര് ഓളിയരാറ് ആറ് പോയര് ಪೂರ್ವ ಏರ್ಲು ಇಜ್ಜರ ಬತ್ತೆರ ಇಜ್ಜರ എഡാത്തില് ഭയങ്കര മൂവിയാണ് മൂവി ಕುಳ್ಳುದು ಸರ್ಚ್ ಅನ್ಪಿರಲ್ಲಿ ಒಂದೇ ಆನೆಟ್ಟು ಅಂಚಂತ ತೋರಿಸಿ ಕುಳ್ಳುದು ತೂಲೆ ಮೂವಿ ಅದು ತೆಲಿಪಾರ ಅದೇ ಆಲ್ ದ ಬೆಸ್ಟ್ ಫ್ರಮ್ ಸೋ ಮೂವಿಗೆ ಕಿಡು ಮೂವಿ ನಾನು ಒಂದು ಅಂತ ಅನ್ಪಿಸಿ ಎಂಕ್ ಇಷ್ಟ ಅಂತ ಇಂಗ್ಲೀಷ್ ಯಾರು ಮಂತ್ರ ಫ್ರೆಂಡ್ಸ್ ಏರ್ಲ ಇಜ್ಜಿರ ದೂರ ಪೋಯೆ ಲಾ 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 ಅಂಚನೆ ಮುರಾಣಿ ಆರ್ಡರ್ ಮಂತೆ ಏರ್ಲ ಇಜ್ಜರ ಬಣ್ಣಂಗ ತುಪ್ಪ ಇದು ಏರ್ಲ ಇಜ್ಜರ ಒಕ್ಕಡೆ ಇಜ್ಜಿ ಪೋಣೆ ಏನ ಬತ್ತಿರ್ನ ಏರ್ಲ ಇಜ್ಜಿ ಅಣ್ಣ ಅಂಚನೆ ಆಯ್ ಬ್ರೋ ಆಯ್ ಅಂಚನೆ ಮುರಾಣಿ ಆರ್ಡರ್ ಮಂತೆ ಇನಿ ತಿಕ್ಕನ ಫ್ರೆಂಡ್ ಎಲ್ಲ ಹೇಳ್ತಾರೆ ಇಡಿಗೆ ಅಮೆಝಾನ್ ಓಲ ಬರ್ಪುಜಿಬ್ರೆ ಯಾಕೆ ನಂಗೆ ಬದ್ದಿ ಹಿಡ್ಕ ಆರ್ಡರ್ ಮಂತ ನನ್ನ ಚಾರ್ಜರ್ ಬೂರುಂಡು ಮೂಲೆ ಬೂರುಂಡು ಒಂದು ಟ್ರೈಪೋಡ್ ಆರ್ಡರ್ ಮಂತೆ ಈಗ ಮಲ್ಲ ರೇಟ್ ಇಜ್ಜಿ ಅವರ 260 ರೂಪಾಯಿ ಇತ್ತಾನೆ ಇತ್ತ 300 ರೂಪಾಯಿ ಕೊಡ್ದು ಇತ್ತಾನೆ ಬ್ಲೂ ಅಂಚನೆ ಒಂದು ಟ್ರೈಪೋಡು ಬಾರಿ ಪೊರ್ಲು ಉಂಟು ತೀರ ಉಂಟು ಮಲ್ಲ ಕ್ವಾಲಿಟಿ ಉಂಟು ಪ್ಲಾಸ್ಟಿಕ್ ಅಂಚನೆ ಲೈಟ್ರ್ ಗೊತ್ತನೋ ಜೋನು ಓಲೆ ಗೊತ್ತವಣೆ ಓಲಿಯ ಕೊತ್ತವಣೆ ಲೈಟ್ ಬರೋತ್ತು ನೀ ಮಲ್ಲ ಲೈಟ್ ನೆಲ್ಲ ಲೈಟ್ ನೆಲ್ಲ ಮೊಬೈಲ್ ಬರೋದಿಟ್ಟೋಳಿ ಬಾರಿ ಪೊರ್ಲು ಮಲ್ಲ ಕ್ವಾಲಿಟಿ ಬರ್ಬೋದು ಪ್ಲಾಸ್ಟಿಕ್ ಫುಲ್ ಪ್ಲಾಸ್ಟಿಕ್ ಐಬ್ರೋ ಸಬ್ಸ್ಕ್ರೈಬರ್ ಫ್ರಮ್ ಪುತ್ತೂರು ಲಿಟಲ್ ಮ್ಯಾಕ್ಸ್ ಆಯಣ್ಣ ಇರ್ನ ಒಣಸ ಅಂಡ ಏನ್ ಮಂಟೆ ಒಣಸವರ್ ಮಂಟೆ ಅಪ್ಪನ ಲೇಟ್ ಅಪ್ಪನ ತುಲೆ ಜಸ್ಟ್ ಎಂತಲೇ ಕ್ಯಾಮರಾ ರಿಮೋಟ್ ಸ್ವಿಚ್ ಉಂಟು ಕ್ಯಾಮರಾ ಬುಗ ಮುಂಜಿ ಲೈಟ್ ಉಂಡು ಒಳಿಯ ಸ್ವಿಚ್ ಈ ತರ್ಕದು ಯಾನಿತ್ತೆ ಓಪನ್ ಆಗುತ್ತೆ ಎಡ್ಡೆ ಉಂಟು ಎನ್ನು ಕಾಸರಗೋಡು ಕರ್ನಾಟಕ ಬಾರ್ಡರ್ ಅಂಚನೆ ಬಾರ್ಡರ್ ಅಂಜೆ ಲೈಟ್ ಇಕ್ಕೊಂಡು ಒಂಜಿ ರಿಮೋಟು ಸ್ವಿಚ್ ತಿಕ್ಕೊಂಡು ಅಂಚನೆ 3 ಸ್ವಿಚ್ ಉಂಟು ಲೈಟ್ದ ಒಂಜಿ ಪ್ಲಾಸ್ಟಿಕ್ ಮಾಡೆಲ್ ಅದು ಗಟ್ಟಿ ಉಂಟು ಚೂರು ದಿನ್ನಲುಂಟು ಅಂಚನೆ ಇಂಚವರ ಅಂತೀರಾಪುಂಡು ತುಲೆ ಇಂಚ ಬರ್ದು ಇಂಚ ದಿಡಿಯರಾಪುಂಡು ಇಂಚ ದಿಡಿಯರಾಪುಂಡು ಇಂಚ ದಿಡಿಯರಾಪುಂಡು ಇಪ್ಪಿರಾಪುಂಡು ಆಗುತ್ತದೆ ಇದು ಉದ್ದಾಪುಂಡು ಗಟ್ಟಿಚ್ಚಿ ದಿಡಿಯರಾಪುಂಡು ಬರ್ಬೇಡ ಬೋಡ್ಚಿ 300 ರೂಪಾಯಿ ಆಯ್ತಾ ಕುಡಾವು ಬೋಡ್ಚಿ ಬಿಟ್ಟು ಆಯ್ ಬ್ರೋ ಇರ್ನ ಪೂರ ವ್ಲಾಗ್ ತೂಪನೆ ಹೆಡ್ಡೆ ಹಾಕೊಂಡು ನಮ್ಮ ಸಪೋರ್ಟ್ ಇರೇ ಥ್ಯಾಂಕ್ ಯು ಬ್ರೋ ಅಂಚನೆ ಈರು ಎಂಚೊಲ್ಲರು ಪಣ್ಣೆ ಎಂಚೊಲ್ಲರು ಇಲ್ಲ ಉಳ್ಳರ ಚಾರ್ಯರ ಬಿದಾಯಿ ಬರ್ತಾರ ಇಂಜೋರ್ಚೋಣೆ ಹೋಳಿ 300 ರೂಪಾಯಿ ಮಲ್ಲ ರೇಟ್ ಇಚ್ಚತ್ತ ಅಂಚ ಅಂದ ಶೇರ್ ಮಂತುಳ್ಳೆ ಲೈವ್ನು ಶೇರ್ ಮಂತುಳ್ಳೆ ಪೂರೆಗಳ ಶೇರ್ ಮಂತುಳ್ಳೆ ಪಾತೆರ್ಕ ಅಂಚನೆ ಏನು ದಾಯ ಪತ್ರ ಮನ್ನಡ ಮೂಯ್ತು ಬಾರಿ ಪೊರ್ಲದ ಮೂವಿ ನಿಕ್ಲ ತೂಲೆ ಸೂ ಫ್ರಮ್ ಸೋ ಬಾರಿ ಉಂಡು ಪುತ್ತೂರುಡು ಒಂದು ತೂಲೆ ಟೈಮ್ ಇತ್ತರ ಬಾರಿ ಪೊರ್ಲದ ಮೂವಿ ಇಷ್ಟ ಭಯಂಕರ 100% ಕಾಮಿಡಿ ಎಂಟರ್ಟೈನರ್ ಮೂವಿ ಒಂಜಿ ದೀಪಕ್ ರೈ ಪಾಣಜಿನ ಅಂತ ಒಂಜಿ ಹೊಸ ಫೇಸ್ ತೋಳಿ ಬಾರಿ ಪೊರ್ಲದ ಮೂವಿ ಆತಂಡೆ ಭಯಂಕರ ಇಷ್ಟ ನೆಂಕ್ ಮೂವಿ ಅಂಚನಿಕ್ಲಿ ಯಾರು ಮಂತನೆ ಎಂತ ಬತ್ತನಾತೆ ಮೂವಿ ತೂದು ಏನೊಂಜಿ 11 ಕಾಲದ ಶೋ ತೂಯಿನ ಒಂಜೆ ಮುಕ್ಕಲನ್ನ ಸೂರಂಡು ಬರ್ಸ ಬತ್ತಂಡು ಕುಡ್ಲಾಡು ಕುಳೋಂಡೆ ಕುಡ್ಲಾಡು ಹೋದು ಮಂಗಳೂರು ರೋಡ್ ಸೈಟಾ ಅಲ್ಲ ಬಸ್ ಸ್ಟ್ಯಾಂಡ್ ದವಳಿ
ಲಾಲ್ಬಾಗ್ ಬಸ್ ಸ್ಟ್ಯಾಂಡ್ ಒಳ್ಳೆ ಒಂಜಿ ದೊಣ್ಣೆ ಬಿರಿಯಾನಿ ತಂಜಿ ಅಂಗಡಿ ಉಂಡು. ಪೊರ್ಲುದ ಬಿರಿಯಾನಿ ಇಂಕ್ ಭಯಂಕರ ಇಷ್ಟ ಅಂದ ಮುನೆ ಪುತ್ತೂರು ತಿಂತೆ ದೊಣ್ಣೆ ಬಿರಿಯಾನಿ ಅದು ದೊಣ್ಣೆ ಆತಜಿ ಮುಳ್ಪದ ದೊಣ್ಣೆ ಬಾರಿ ಪೊರ್ಲು ಇತ್ತಂಡು ಮಂಗಳೂರುದ ಬ್ರೋ ಇರ್ನ ಮಿಗ್ಗಿ ಆಯ ಎಬ್ಬಿದೆ ನಾಯಿ ಕೊಡುತ್ತೆ ಇತ್ತೆ ಲೇಟ್ ಅವ ನಾವು ಆಯಂಚು ಕೊಡುತ್ತೆ ಬಟ್ ನಾಯಿಗಳುಂಡು ಆಯ್ನ ಕೊಡುತ್ತೆ ಚೂರು ಲೇಟ್ ಅವು ಲೇಟ್ ಅವ ಬಣ್ಣ ಅಂಡ ಲೇಟ್ ಅವ ಅಂಚು ಮೆಗ್ಗಿ ಕೊಡುತ್ತೆ ಈ ಜನ ಬರ್ತದೆ ನಾಯಿ ಕೊಡ ನೋಡಿ ಅಲ್ಲೆತ್ತಿನೈತೆ ಮಲ್ಲೊಂದು ಮಲ್ಪಿ ಸತ್ಯ ಕಡೆ ಇಂದೊಂದು ಒಂದು ಉಂಟದು ತೆಗೆಡು ಅಂಜನೆ ಸೂ ಫ್ರಮ್ ಸೋ ತುಳೆ ಪ್ರಮೋಷನ್ ದಲ್ಲತ್ತು ಎಂಕ್ ಇಷ್ಟ ಶೇರ್ ಮಾಡ್ತಾರೆ ರಕ್ಷಿತ್ ಶೆಟ್ಟಿ ಆಯ್ ಬ್ರೋ ಎಂಚೊಲ್ಲರು ಬ್ಯಾಂಗ್ಳೂರ್ ಊರು ಎಂಚಾಪುಂಡು ಎನ್ನ ಫ್ರೆಂಡ್ ಎಂಚಾಪುಂಡು ಅಂಜನೆ ಮೂಯ್ದುಲ ಬ್ರೋ ಬಾರಿ ಪೊರ್ಲುಂಡು ಮೂವಿ ಸೂ ಫ್ರಮ್ ಸೋ ಯಾನ ಎನ್ನ ಫ್ರೆಂಡ್ ಶಿವರಾಜ್ ಜನ ಪೋಯಿನ ಬಾರಿ ಪೊರ್ಲುದ ಮೂವಿ ಭಯಂಕರ ಇಷ್ಟ ಅಂಡ್ ಟೈಮ್ ಕೂಡ ಪೋಲಿ ಸೂಪರಾ ಆಡ ಒಣಸಾಂಡ ಯಾನ ಸೂಪರ್ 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 ಅಲ್ಲ ಒಣಸಾಂಡ ಒಣಸಾಂಡ ಈ ಜಾವಡಾತೆ ನಾ ಬತ್ತನಾತೆ ಶಿವರಾಜ್ ಜನ ಎಲ್ಲ ಬತ್ತನಾತೆ ಆಯ್ತೀರ ಆತಜಿ ಆತಜಿ ಮರ್ಯಾದೆ ಅಲ್ಲ ಓಡಿಸಿ ಮಾರ ಆತಜಿ ಇಂತ ಇತ್ತನ ಎಡ್ಡ ಬಿಡದ ಫ್ರೆಂಡ್ ಪಾತಿರ ಜನ ಒಳ್ತು ಆತಿರೋನು ಅಂಚೆ ಎನ್ನ ಆತಜಿ ಆತಜಿ ಆವಡತೆ ಮೀದೆ ಆತಜಿ ಅಣ್ಣ ಮೀದು ಉಂಪಣೆ ಸೋ ಟೈಮ್ ಎತ್ತನ ತುಳಿ ಪೋದು ಬಾರಿ ಪೊರ್ಲುದ ಮೂವಿ ಆತನೆ ಎಂಕ್ ಭಯಂಕರ ಇಷ್ಟ ಅಂಡ್ ಅಂಚ ಅಣ್ಣೆ ಅಣ್ಣ ಬ್ರೋ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡ್ಲೆ ಬ್ರೋ ಇಂದುವೆ ಚಾನಲ್ ಇನ್ಸ್ಟಾಗ್ರಾಮ್ ಕಟ್ಬಿಡ್ಲೆ ಮಾಡ್ಪೆ ಇನ್ಸ್ಟಾಗ್ರಾಮ್ ಕಟ್ಬಿಡ್ಲೆ ಮಾಡ್ಪೆ ಬುಧವಾರ ಬಾಡ್ಲೆ ಮಾಡ್ಪೆ ನಾನು ಒಂದು ಚಾನಲ್ದ ಬುಧವಾರ ಬನ್ಲೆ ಬಲ್ಲೆ ಮಾಡ್ಪೆ ಚಾನಲ್ದ ಬುಧವಾರ ಬನ್ಲೆ ಮಾಡ್ಬೇಕಲ್ಲ ಏನು ಮಾಡ್ತಾರತ್ತ ಅಂಚತ್ತೆ ಮಾಡ್ಬೇಕ ಬಲ್ಲೆ ಲಿಟ್ಲ್ ಮ್ಯಾಕ್ಸ್ ದಿ ಲೇಬರ್ ಇಂದುವೇನಾ ಚಾನಲ್ ಓಕೆ ಮಾಡ್ಬೋ ವ್ಲಾಗ್ ಮಾಡ್ಬಿಳೆ ಜನ ಇಲ್ಲ ಇವ್ನು ಊರ ಶೇರ್ ಮಾಡ್ಬಿಳೆ ರಪ್ಪರ್ ಶೇರ್ ಮಾಡ್ಬಿಳೆ ಸೂ ಫ್ರಮ್ ಸೋ ಲೈವ್ ಶೇರ್ ಮಾಡ್ಬಿಳೆ ಸೂಪರ್ ಮ್ಯಾಕ್ಸಾ ದಿ ಅವ ಸೂಪರ್ ಮ್ಯಾಕ್ಸಾ ಸೂಪರ್ ಮ್ಯಾಕ್ಸ್ ಅವ ಹತ್ತದ ಅವ ಚಾನಲ್ ಅಂದ ಅವತ್ತವ ಇದು ಬೇತ ಇನ್ಸ್ಟಾಗ್ರಾಮ್ ಕಟ್ಬಿಡ್ಲೆ ಇನ್ಸ್ಟಾಗ್ರಾಮ್ ನಮ್ಗೆ ತೂಪ ಕಡ ಮನ್ಪೆ ಏನ ಆಯ್ ಮನ್ಪೆ ಅವ ಮೂವಿ ಬಾರಿ ಪೊರ್ಲುದ ಮೂವಿ ഞാൻ ഫസ്റ്റ് എഡപ്പണെങ്കില് പൊളിപ്പ് ഏത് ಬೇಕಬೋತ್ತೆ 11 ಕಾಲಗೆ ಶೋ ಅಂತದೆ ಬೇಕಬೋತ್ತೆ ಮುಳ್ತೈತೆ ಜನ್ಮ ಗಂಟೆ ಬಸ್ಕ್ ಬರ್ತದೆ ಇದು ಕುಂಬ್ಳೆಗೆ ಹೋದು ಕುಂಬ್ಳೆ ಬೋದು ಒಂದು ಚಾ ಬರಿ ನಮ್ಗೆ ಚಾ ನೋಯ್ಕೊರ ಚಹಾ ಬರ್ತದೆ ಉಂಟಂತೆ ಅವ ಫ್ರೆಂಡ್ ಬತ್ತೆ ಫ್ರೆಂಡ್ನೊಟ್ಟಿಗೆ ಸೀದ ಕುಡ್ಲಾಗ ಹೋಯಿ ಕುಡ್ಲಾಗ ಎತ್ತನ ಒಂಜಿ 10 ಗಂಟೆ 10:45 ಆತನು ಒಂಜಿ 4 ಗಂಟೆ ಮೂವಿ ಸುರಾಂಡ್ 11 ಕಾಲ ಶೋ ಸುರಾಂಡ್ ಬೇಕ ಬೋಡೆ ಮುಯ್ತೀರ ಆಯ್ತಾ 11 ಗಂಟೆಗೆ ಶೋ ಇತ್ತಂಡ 5 ನಿಮಿಷ ತುಂಬೆ ಬೋಲ ಅಡ್ಡೆ ಫಸ್ಟಿಗೆ ಮೂವಿ ಶುರು ಹಾಕೊಂಡು ಸರ್ಟಿಫಿಕೇಟ್ ಪಾರ್ದು ಮೂವಿ ಶುರು ಹಾಕೊಂಡು ಸೆನ್ಸರ್ ಕಾರ್ಡ್ ಪಾರ್ದೆ ಮೂವಿ ರಪ್ಪ ಶುರು ಹಾಕೊಂಡು ಸಾಂಗ್ ಇಡೆ ಶುರು ಹಾಕೊಂಡು ಅಲ್ಲ ಬಿಲ್ಡಪ್ ದಲ್ಲಜ್ಜಿ ಮಲ್ಲ ಬಿಲ್ಡಪ್ ಜನ ಮರ್ಪನೆ ನಡುಟು ಬರ್ಕೊಂಡು ಮಿಸ್ ಮಾಡ್ಬಿಡ್ಸಿ ನಮ್ಮ ಪುಷ್ಪರಾಜನ್ ಯಾರನ್ನ ಫೋಟೋ ಇಟ್ಟಿದ್ರೆ ಇತನ ತೂಕ ಪುಷ್ಪರಾಜನ ಎಡ್ಡೆ ಅದ ನೋಡಿ ಎಡ್ಡೆ ಫಸ್ಟ್ ಹಾಫ್ ಫುಲ್ ಕಾಮಿಡಿ ಎಂಟರ್ಟೈನರ್ ಸೆಕೆಂಡ್ ಹಾಫ್ ಮಲ್ಲ ಕಾಮಿಡಿ ಎಂಟರ್ಟೈನರ್ ಅತ್ತೆ ತುಡು ಎಮೋಷನ್ ಬರ ಆಯದು ಕ್ಲೈಮ್ಯಾಕ್ಸ್ ಎಂಕ್ ಭಯಂಕರ ಇಷ್ಟ ಆಗ್ತದೆ ಇದಲ್ಲ ಮಲ್ಲ ಬಂದಡಿಗೆ ಕ್ಲೈಮ್ಯಾಕ್ಸ್ ಮಲ್ಲ ಅಲೆಂಜಿನೆಟ್ ಕಾಮಿಡಿ ಎಂಟರ್ಟೈನರ್ ಮೂವಿ ಕ್ಲೈಮ್ಯಾಕ್ಸ್ ಎಂಕ್ ಮಲ್ಲ ವರ್ಕೌಟ್ ಆಗ್ತದೆ ಕ್ಲೈಮ್ಯಾಕ್ಸ್ ಸಿಂಪಲ್ ಆಗ್ತದೆ ಮಲ್ಲ ಅಲೆಂಜಿದೆ ಏನಾರನ್ನ ಫೋಟೋ ತೂಕಪೆ ಏರ್ಲಜ್ಜಿ ಪೂರ ಪೋಯರು ನಾಡ್ದು ಫೋಟೋ ತೂಕಪೆ ಇನ್ಸ್ಟಾಗ್ರಾಮ್ ಕಡ್ಪಿಡ್ಲೆ ಲಿಟ್ಲ್ ಮ್ಯಾಕ್ಸಿ ಕಡ್ಪಿಡ್ಲೆ
ಅಶ್ವಥ್ ಎ ಜಿ ಎಫ್ ಅಂಡ್ ಅದರ ಎಲ್ಲ ಇನಿ ಇನ್ಸ್ಟಾಗ್ರಾಮ್ ವಿಡಿಯೋ ಬೋರ್ಡ್ಸ್ ಎಲ್ಲ ವಡಕಾಯ ಬರ್ಚುಂಡು ಅರ್ನ ಫೋಟೋ ಇತ್ತಿರಿ ತೂಪವೆ ಎಂತಲೆ ಆಯ ನಾಯನ ಇರನ ಪುದರ್ ಪಲ್ಲೆ ಆಯ್ ಮನ್ಲೆ ಪೋರ್ಚು ಪಾತಿರ್ಲೆ ಮುಳು ಉದಾಸೀನ ಅಪ್ಪಳು ಪಾತಿರ್ಲೆನ್ನ ಎಂಚೊಲ್ಲಾರು ಇಲ್ಲದಾಗ್ಲು ಪೂರ ಎಂಚೊಲ್ಲೇರು ಆಯ್ ಪಲ್ಲೆ ಪಲ್ಲೆ ಆಯ್ ಒಣ್ಣೆ ಅನ್ನ ಆರು ಆರು ದೂರ ಆರು ಫೋಟೋ ತೂಪವೆ ಎಂತಲೆ ಪಾತಿರ್ನ ಆಯ್ ಪಲ್ಲೆ ಸೂ ಫ್ರಮ್ ಸೋ ಅಂಚ ಬೇಕ ಅನ್ಬೇಕು ಎಲ್ಲ ಮನ್ಸು ಪ್ರಯೋಜನ ಇಜ್ಜಿ ಪೊಕ್ಕಡ ಐತಿಗೂ ಬೇಲೆ ಐತೆ ಮಂತ್ರ ಅಂಜನ ಪಂಡನ ಐತೆ ನೋಡು ಫಸ್ಟ್ ಆಫ್ ಫುಲ್ಲು ಅವರೊಳ ಹೋಯ್ತು ಫಸ್ಟ್ ಆಫ್ ಸೂ ಫ್ರಮ್ ಟೈಟ್ಲ್ ಬರ್ಜನ ಅವೇ ಬೋದು ಫುಲ್ ಫೋಟೋ ಮೂಲ ಇತ್ತಿದೆ ಎತ್ತದೆ ತೂಪ ಪುಷ್ಪನ ಅಷ್ಟು ಎಡ್ಡ ಖುಷಿ ಅದ ನೀವು ಕೆಲವು ಇರಿಟೇಷನ್ ಟೈಪ್ ದ ಕ್ಯಾರೆಕ್ಟರ್ ಪೂರ ಉಂಡು ಮಾತ್ರ ಅವು ಇರಿಟೇಷನ್ ಫೀಲ್ ಆಪೆ ಬುಕೊಂಜಿ ಬಾನು ಏನೋ ಒಳ್ಳೆ ಪನ್ಪೆಂತಲೆ ಜನವರಾಡೆ ಒಂಜಿ ಬಾನು ಅನ್ಪುನ ಕ್ಯಾರೆಕ್ಟರ್ ಉಂಡೈಟ್ ಭಯಂಕರ ಎಡ್ಡಾತನೆ ಎಮೋಷನಲ್ ಕ್ಯಾರೆಕ್ಟರ್ ಉಳ್ಳಾನೆ ಎಡ ವರ್ಕೌಟ್ ಆತನ ಭಯಂಕರ ಎಡ್ಡದ ಸೂಪರ್ ಆತ ಪೂರೆಗ್ಲ ಶೇರ್ ಮಂತ್ ಉಳ್ಳೆ ಲೈವ್ ಶೇರ್ ಮನ್ಪ್ಲೆ ಪೂರೆಗ್ಲ ತುಳುನಾಡದಾಗ್ಲೆ ಊರೆಗ್ಲ ಶೇರ್ ಮನ್ಪ್ಲೆ 1 ಗಂಟೆ ಲೈವ್ ಮಾಡ್ತಾ ಹಾಸ್ಪಿಟಲ್ ಅಂದ್ರೆ ಎಡ್ಡರಿದ್ರು ಬೆಚ್ಚ ನಾಯ ಪುದರ್ ಪನ್ಲೆ ಆಯ್ ಮನ್ಪಿಲ್ಲನ ಆಯ್ ಬಂದ್ರೆ ಅಪ್ಪ ಒಂಜಿ ಖುಷಿ ಆಗ್ಬಿಡು ಓ ಬತ್ತರ ಅಂದ್ರೆ ಪೋರ್ಚಿ ಪಾತಿರ್ಲೆ ಲೈವ್ನು ತೂಗಿ ಹೊಡ್ಚಿ ಪಾತಿರ್ಲೆ ಆಯ್ ಮನ್ಪ್ಲೆ ಆಯ್ ಮಂತ್ ಶಾರ್ ಮಂತ್ ಉಳ್ಳೆ ಶಾರ್ ಜಲ್ಲ ಪೋರ್ಚಿ ಆಯ್ ಮನ್ಪ್ಲೆ ಶಾರ್ ಮನ್ಪ್ಲೆ ಅಂಚೆ ಸೂ ಫ್ರಮ್ ಸೋ ಆಯ್ ಮನೆ ಫೋಟೋ ಎತ್ತಂడి ಪುಷ್ಪರಾಜ ಗೊತ್ತು ಕಾಂತಾರಾಡು ಪೂರ ತೂದುಪ್ಪಾರೆ ಸೂಪರ್ ಆತ ತೊಂದರೆ ಸೂಪರ್ ಅಂಜನೆ ಎಂಚೊಲ್ಲರ ಆಯ್ ಪಲ್ಲೆ ಎಟ್ಟಂಬುದರ ಬತ್ತನಾರೇನ ಅತ್ತ ಲಿಟಲ್ ಮ್ಯಾಕ್ಸ್ ಏನ ಅತ್ತ ಪರ್ಪಲ್ ಲವ್ಲಿ ಫ್ರೆಂಡ್ಸ್ ನಾಗ ಪರ್ಪಲ್ ಗೊತ್ತಿರೋ ಲೈಕ್ ಮಂತ್ ಆಯ್ ಪಲ್ಲೆ ಮುಳ್ಳು ಇತ್ತೇನೆ ತೂಕ ತಿಕ್ಕು ಜುಟೆ ತುಜಿ ಬೇರೆ ಪುಷ್ಪಣ್ಣೆ ಹೋಯರಾ ತೂಪವೆ ಪುಷ್ಪಣ್ಣೆ ಬೇರೆ ಪುಷ್ಪಣ್ಣೆ ಕಾಂತಾರಡು ತೂದುಪಾರು ಬೇರೆನ ರೋಲ್ ಉಂಡು ನೆಟ್ ಸೂಪರ್ ಆತ ಭಯಂಕರ ಆತಂಡೆ ಆರ ಎಂಟ್ರಿ ಬುರ ಉಂಡು ನಿಂಗೆ ತೂಲೆ ಥಿಯೇಟರ್ ತೆಲಿಪಾರು ಒಂಜಿ ಕಾಮಿಡಿ ಎಂಟರ್ಟೈನ್ ಆರು ತೂಲೆ ಲೈಕ್ ಮನ್ಪ್ಲೆ ತೋಜಿ 2-4 ಹಿಡಿದು ತೋರ್ಚಿ ಬೇರೆ ಪುಷ್ಪಣ್ಣೆ ಅಂಡದು ಮಂಜೇಶ್ವರ ಸೈಡ್ ಇದ್ದಾರೆ ಬೇರೆನ ರೋಲ್ ಸೂಪರ್ ಕಿಡು ಆತಂಡೆ ಬೇರೆ ಒಂಜಿ ಡ್ರಾಮಾ ಆರ್ಟಿಸ್ಟ್ ಸೂಪರ್ ಆತಂಡೆ ಕಿಡು ಬೇರೆ ಮಾತ್ರ ಪೂರ ಅಲ್ಲ ಈ ಕೊರೋನಾಕ ಪೂರ ಎಲ್ಲ ಸೂಪರ್ ಬಂತೆ ನಾನು ಅಂದು ಆಗ್ತಿದ್ದೆ ಬೋಡ ನೆಟ್ ಈ 2 ಜನ ಹೀರೋ ಏರ್ ಪಣಿಯರ ಪಂಚಿ 2 ಜನ ಹೀರೋ ಉಳ್ಳೇರು ಒಂಜಿ ಜೆ.ಪಿ. ತುಮಿನಾಡು ತಪ್ಪೊಂಜಿ ಮರ್ತನು ಶಾನಿಲ್ ಗೌತಮ್ ತೋರದಾರು ಬುಕ್ಕೊಂಜಿ ಬಾನು ಕ್ಯಾರೆಕ್ಟರ್ ಬಾನು ನಮ್ಮ ಬುಧರದ ಕ್ಯಾರೆಕ್ಟರ್ ಒಂಜಿ ಪೊಂಜು ಒಂಜಿ ಎಮೋಷನಲ್ ಕ್ಯಾರೆಕ್ಟರ್ ಅವು ಸೂಪರ್ ಅನ್ಸತ್ತೆ ಸೂಪರ್ ಆತ ಆ ಸೀನ್ ಸೂಪರ್ ಕಿಡು ಆತಂಡೆ ಸೂಪರ್ ಆತಂಡೆ ಮಲಯಾಳಂ ಹೆಚ್ಚಿದಾಗ ಗುರುಪ್ರಮ ಕೆಲ ಸೀನ್ ತೂನಾಗ ರಿಮೇಕ್ ಅತ್ ಒಂಜಿ ಫೀಲ್ ಕೆಲವು ಮಲಯಾಳ ಕಾಮಿಡಿ ಒಂಜಿ ವರ್ಕೌಟ್ ಆಗ್ತದೆ ಮಲಯಾಳಂ ಕಂಪೇರ್ ಅನ್ಕೋಚಿ ಆ ಟೈಪು ನಮ್ಮ ಕನ್ನಡ ಟೈಪ್ ಬೇಜಾರ ಏನಿದಾಯ್ತು ಅಂತಂಡ ನಮ್ಮ ತುಳು ಏರಿಯಾದವೇ ಕತೆ ಆತ ತುಳು ಕ್ಯಾರೆಕ್ಟರ್ ಏರ್ಲ ಇಜ್ಜಿ ಪೂರ ಕನ್ನಡದಾಗ್ಲೆ ಇರ್ತೀರ ಅಂಚ ಎಟ್ಟು ತುಳು ಬರ್ತೀರ ತುಳು ಪದ್ಯ ಒಂದು ಪಾರ್ತೆ ಫಸ್ಟ್ ಡೇ ಉಂಟು ಪದ್ಯ ಬರೋ ಸೂಪರ್ ಕಿಡು ಆತ ದೆಂಬೇರು ಅನ್ನ 2 ಫ್ರೆಂಡ್ಸ್ನಾಗ ಬರ್ತೀರಿ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಲೈವ್ ಶೇರ್ ಮನ್ಪ್ಲೆ ಎಂಚೊಲ್ಲಾರು ಮಾತೆರ್ಲ ಎಂಚೊಲ್ಲಾರೆ ಎಂಚೊಲ್ಲಾರು ಗಮ್ಮತ್ ಐತೇನಿ ಕೊಡೆ ಆಟಿ ಅಮಾವಾಸ್ಯೆ ಗಮ್ಮತ್ ಆಯ್ತಾ ಬಂದಾಗೆ ಕೊಡೆ ಆಟಿ ಅಮಾವಾಸ್ಯೆ ಲೈಕ್ ಮಾಡ್ತೀರಿ ಥ್ಯಾಂಕ್ ಯು ಒಂಜಿ ಲೈಕ್ ವರ್ನ ಥ್ಯಾಂಕ್ ಯು ಆ ಮೂಜಿ ಫ್ರೆಂಡ್ಸ್ನಾಗ ಬರ್ತೀರಿ ಅಂತೀರಿ ಥ್ಯಾಂಕ್ ಯು
ಅಂಚನೆ ಅಂಚನೆ ಎಂಬೇರು ಪುಷ್ಪನ್ನ ವೇണ്ടത് എനിക്ക് തൂതുപ്പാറ കാന്താരയുടെ പൂറ തൂതുപ്പാറ എംബേര് ഇമ്പേറിന റോള് തൂളെ എനിക്ക് ആ മൂയില് അച്ഛനെ സൂപ്പർ ആകുന്നുണ്ട് നാളെ നാളെ സൂ ഫ്രം സോ ಫಸ್ಟ್ ಡೇ ಶೋ ಒಂಜಿ ಫ್ರೆಂಡ್ಸ್ ಉಳ್ಳೇರು ಆಯ್ ಮನ್ಪುಜೆರಿ ಇರಲ್ಲ ತಾನೆ ಆಯ್ ಮನ್ಪುಜೆರಿ ಇನ್ನು ಆಯ್ ಮನ್ಪುಲೆನ್ನ ಆಯ್ ಮಂತ್ರದ ಆಯ್ತು ಉಂಡು ಆಯ್ ಮಂತ್ ಪಾತೆರ ಒಂದು ಪುಗನಮ ಪಾತೆರ ಖುಷಿ ಉಂಡು ಲೈಕ್ ಮಂತ್ ಆರು ಪೋಯಿರಿ ಶೇರ್ ಮನ್ಪ್ಲೆ ಲೈವ್ ಶೇರ್ ಮನ್ಪ್ಲೆ ನಿಮ್ಮ ಫ್ರೆಂಡ್ಸ್ ನಡೆ ಇವರು ಲೈವ್ ಶೇರ್ ಮನ್ಪ್ಲೆ ಪಾತಿರ್ಲೆ ಅನ್ನ ಓಳು ಪನ್ಪು ದಡ್ಕ ಪುನಃ ಅತ್ತತ್ತೆ ಪೆರ್ಲ ಬೆದ್ರಂಪಳ ಏರಿಯಾ ಏರ್ನೂರು ಬೆದ್ರಂಪಳನ ಆಯಣ್ಣ ಆಯ್ ಏರ್ನ ಒಣಸಾಂಡ ಬಣಪು ತಡ್ಕ ಮೂಲತ್ತ ಬ್ಯೂಟಿಫುಲ್ ಪ್ಲೇಸ್ ಆಗ್ತಂತ ಬಣಪು ತಡ್ಕ ಆಯಣ್ಣ ಬಣಪು ತಡ್ಕತ್ತು ಅಂಚನಿ ಆಯ್ ಮನ್ಪ್ಲೆ ಆಯ್ ಫ್ರೆಂಡ್ಸ್ ಆಯ್ ಮನ್ಪ್ಲೆ ಅಂಚನೆ ರಡ್ಡು ಫ್ರೆಂಡ್ಸ್ ಉಳ್ಳೇರು ಒಂಜಿ ಲೈಕ್ ಮನ್ಪ್ಲೆ ಎಕಡೆ ತಕ್ಲೆ ಅದಪ್ಪು ಅಕ್ಲೆ ಒಂಜಿ ಫ್ರೆಂಡ್ ಬುಕ್ ಅಂಚನೆ ನಮ್ಮ ಸೂಫ್ರಮ್ ಶೋದ ಎಂಕೋತಿದ್ದ ಪಂಡೆ ನಿಕ್ಲೆ ಟೈಮ್ ಹತ್ರ ಪೊದು ತೂಲೆ ಬಾರಿ ಬರಲದ ಮೂವಿ ಸಂಡೆ ಎಲ್ಲ ಎಡ್ಡೆ ಕಲೆಕ್ಷನ್ ಬರು ಮೂವಿ ಅವು ತೂಕನ ಕಲೆಕ್ಷನ್ ಅವು ಆರ್ತರ ಹೋಗ್ತೀವಿ ಟ್ರ್ಯಾಕಿಂಗ್ ತೂಕ ಬ್ಲೆಬ್ಲೇಟ್ ಟ್ರ್ಯಾಕಿಂಗ್ ತೂಕ ನಮ್ಮ ತೂಕಿಯರ ಅಂತ ಅಂದತ್ತತ್ತು ಕಲೆಕ್ಷನ್ ಪನ್ಪಿರ ಸೂಫ್ರಮ್ അതിന് ബജറ്റ് എത്ത് ಗೊತ್ತುಜಿ 4 ಕೋಟಿ 5 ಕೋಟಿ ಇದು ಗೊತ್ತುಜಿ ಅಂದ್ರೆ ತೋಚುಂಡು ಕೆಲ ಮೇಕಿಂಗ್ ಸೀನ್ ಒಂದಿಟ್ಟು ಕಕ್ಕೆದ CGI ಬರುಂಡು ಕಕ್ಕೆದ ಸೀನ್ ಒಂದು ಕಾಮಿಡಿ ಕತ್ತೆದಲ್ಲ ಬೋಡ್ಸ್ ಬಂದ್ಪಣೆ ನಮ್ಮ ಎಡ್ಡುಂಡು ಆಪಿ ಅಂಡ್ ಕಲೆಕ್ಷನ್ ಸೂ ಫ್ರಮ್ ಸೋದ ಫುಲ್ ಫಾರ್ಮ್ ಐತೆ ಉಂಡ ಸುಲೋಚನಾ ಫ್ರಮ್ ಸೋಮೇಶ್ವರಪ್ಪ ಅಂಡದು ಅಂಚ ಒಂದು ಡಿಫರೆನ್ಸ್ ಕತೆ ಒಂದು ಡಿಫರೆನ್ಸ್ ಒಂದು ಸಾಧಾರಣ ಪ್ರಮೋಷನ್ ಆತ ನೀವು ಉದಾಹರಣೆ ಇದಾನೆ ಉಂಡ ಒಂದು ವೆರೈಟಿ ಉಂಟು ದಾಯ್ತು ಪಂಡದು ತೀರ ಬೈರಿ ಆಯ್ ಮನ್ಪ್ಲೆ ನಾ ಮೂಜಿ ಫ್ರೆಂಡ್ಸ್ನಾಗ ಉಳ್ಳೇರು ಲವ್ಲಿ ಫ್ರೆಂಡ್ಸ್ನಾಗ ಉಳ್ಳೇರು ಆಯ್ ಮನ್ಪ್ಲೆ ಒಂದು ಲೈಕ್ ಮನ್ಪ್ಲೆ ಸೈಡ್ಗೆ ಎಲ್ಲೇ ಬಟ ಒಂಜಿ ಲೈಕ್ ವರ್ನ ಒಂಜಿ ಸಪೋರ್ಟ್ ಮಂತ್ರಂಜನಾಪ್ಡು ಸಪೋರ್ಟ ಮಂತ್ರಂಜನಾಪ್ಡು ಕಲೆಕ್ಷನ್ ಟಿವಿದ ಸೌಂಡ್ ಕೇಳಿ ನೋಡ್ತೀವಿ ಬಿದೈ ಅಮ್ಮ ಟಿವಿ ಇಡ್ತೆ ಸೀರಿಯಲ್ ತೊಗೊಂಡಿಲ್ಲ ಸೀರಿಯಲ್ ಪಿಕ್ಚರ್ ಮಲಯಾಳ ಅಂದತ್ತ ಗೊತ್ತುಜಿ ನೆಟ್ ಉಂಟು ಸಾರಿ ಬತ್ತೆ ಕಲೆಕ್ಷನ್ ಬತ್ತಂಡು ಇಂಚೊತ್ತುಜಿ ಅಂದತ್ತ ಗೊತ್ತುಜಿ 2 ಸೈಟ್ ಉಂಟು ನಮ್ಮ ಯಾಪಲ ತೂಪು ನಾವು ಐಟ್ ಕಲೆಕ್ಷನ್ ಗೊತ್ತಪ್ಪ ಸಾಧಾರಣ ಡೇ ಎಂಚ ಬಜೆಟ್ ಇರ್ತದೆ ಮನ್ಪುಜಿ ಬಜೆಟ್ 4 ಕೋಟಿ ಅಂತ ಒಂಚೂರು ಒಂದು ರೇಟಿಂಗ್ 10.9 ಉಂಟು ರೇಟಿಂಗ್ ಬುಕ್ ಮೈ ಶೋ ಜೋಡು ಅಂಚನೆ ಕಲೆಕ್ಷನ್ ತೂಕ ಇಂಚಾತನ ಕಲೆಕ್ಷನ್ ಅಪ್ಡೇಟ್ ಆಗ್ತಿದ್ಯಾ ಇಂದು ಎಂಚೋತ್ತಲ ಟ್ರ್ಯಾಕರ್ ಒಂದು ನಕ್ಲು ಅಕ್ಲೆ ಅಪ್ಡೇಟ್ ಬಂದ್ಮನೆ ಕಲೆಕ್ಷನ್ ಎಲ್ಲ ಸ್ವಲ್ಪ ಗೊತ್ತಾವು ಮ್ಯೂಸಿಕ್ಲ ಸೂಪರ್ ಆಗ್ತಾನೆ ಸುಮಾದ್ ಕೆ ಮ್ಯೂಸಿಕ್ಲ ಸೂಪರ್ ಅವಳು ಹೋಗಿ SFX ಸೌಂಡ್ ಬಂದೋಡ ಸೌಂಡ್ ಡಿಸೈನ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಮರತೇನೆ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ಲ ಸೂಪರ್ ಉಂಟು ಲೈವ್ ಶೇರ್ ಮಂತ್ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಗ್ರೂಪ್ ಅಂತ ಒಂದು ನಮ್ಮ ಊರ್ದ ಮೂವಿ ಬಂದ ನಮಗೆ ಮಾಡ್ಬಿಡೋದು ಅದೇ ನಮ್ಮ ಊರ್ದತ್ತು ಆ ಮೂವಿ ಬಂದ ಸಪೋರ್ಟ್ ಉಂಟಾತೆ ಅನ್ಸಿ ಮೂವಿ ಬಂದ ಇಂಕ ಚೂರು ಮರಲಾತೆ ಕಲೆಕ್ಷನ್ ಪಾರ್ತಾರ ಒಂದು ಇಜ್ಜಿ ಪಾರ್ತಿಯರು ಎಲ್ಲ ಬರ್ದಿರತ್ತೆ ಕಲೆಕ್ಷನ್ ಇಜ್ಜಿ ಪಾರ್ತಿಯರು ಕಲೆಕ್ಷನ್ ಪಾರ್ತಿಯರು ಅಪ್ಡೇಟ್ ಆಗ್ತಿದೆ ಅವು ಇತ್ತು ಅಪ್ಡೇಟ್ ಅವು ಅಂತೆ ರೇಟಿಂಗ್ ಉಂಟು ರೇಟಿಂಗ್ ಒರ್ಮ ಉಂಟು ಮೊಡ IM ಬುಕ್ ಮೈ ಶೋ ಕನ್ನಡ ಮಲಯಾಳ 1 ತಾರೀಕಿಗೆ ರಿಲೀಸ್ ಬ್ರೋ ಓಕೆ ಅವು ಸರ್ಚ್ ಮಾಡ್ಪ ಅಂತಲೇ ಪೋರ್ಚನ ಮನ್ಪ ಸರ್ಚ್ ಮಾಡ್ಪ ಪೋರ್ಚೆ ಸರ್ಚ್ ಮಾಡ್ಪ ತುಪ್ಪ ಜೈ ಅಶ್ವತೇಜ್ ಜೈ ಬಲ್ಲಿ ಇದು ಇದರ ಫ್ರೆಂಡ್ಸ್ನಾಗಲೇ ಪೂರ ಲೈವ್ ಅವರ ಶೇರ್ ಮಾಡ್ಪ್ಲೆ ಅಂತೂ ಮ್ಯಾಕ್ಸ್ ಅಂಚ ಬರಂದ ಚಾನಲ್ ತತ್ತ ಒಂದು ಇರುಂದು ಕೊರಿಯಾರ ಎಂಕ್ ಐಡಿ ಕೊರಿಯಾರ ಐನ ಬರಂದೆ ಡೌಟ್ ಅಂಚ ಬರ್ತೀವಿ ಮಿತ್ತು ಬೋಂಡು ಓಕೆ ಬ್ರೋ ಪೋರ್ಚಿ ಫ್ರೆಂಡ್ಸ್ನಾಗಲೇ ಪೂರ ಶೇರ್ ಮಾಡ್ಪ್ಲೆ ಪೋರ್ಚಿ ಇರು ಮೂಲೆಂದು ಒಂದೆ ಪೋರ್ಚಿ ತಿಕ್ಕಣ ಮಾಡ್ಪಂತ
ಓನು ಡೋ ಶೇರ್ ಮನ್ಪ್ಲೆ ಮೂಜಿ ಫ್ರೆಂಡ್ಸ್ ನಕುಲೇರು ஒரு ஹை ಮನ್ಪ್ಲೆ ಒಣಸು ಬರ ನಿಕ್ಲನ ಸರ್ಚ್ ಮನ್ಪೆ ಅಂದತ್ತ ಒತ್ತುಜಿ ಬತ್ತನಂಡೆ ಇರು ಪುದರ್ ಒಂದ ಬರುವತ್ತು ನಾಯಿದ ಚಿತ್ರ ಅದವಿ ನೀ ನಾಯಿದ ಬರ್ಬೋದು ಅವ್ವ ನಾಯಿದ ಒಂಜಿ ಫುಲ್ ನಾಯಿದ ಚಿತ್ರ ಉಂಟು ಅವ್ವ ಅವತ್ತ ಆ ಚಾನಲ್ ಬರ್ಕೊಂಡು BZ ನಮ್ಮ ಫಸ್ಟ್ ಲೈವ್ ಇಡುಂಬೀರ್ ಬತ್ತಿತ್ತೇರು BZ ಆಯಣ್ಣ ಎಂಚೊಲ್ಲರು ಆನಾಡ ಅವೇನಾ ಒಂದು ಮ್ಯಾಕ್ಸ್ ತಿ ನಾಯ್ದವ ಇನ್ಸ್ಟಾಗ್ರಾಮ್ ತಿಕ್ಕಿಜ ಪೇಜ್ ಅಶ್ವತ್ ಏಜೆಪ್ ಪಾಡ್ಲೆ ಐಟ್ ಪಾಡ್ಲೆ ಅಶ್ವತ್ ಏಜೆಪ್ ಅನ್ ಪಾಡ್ಲೆ ಐಟೇನು ಸಬ್ಸ್ಕ್ರೈಬ್ ಮಾಡ್ತೆ ಆಯಣ್ಣ ಈಗ ಏರ್ನ ಕಮೆಂಟ್ ಮಾಡ್ತೆ ಓಕೆ ಬುಕ್ಕೇರ್ BZ ಯಾರವರಲ್ಲಿ BZ ಪೋಯರ BZ ಆಯಣ್ಣ ಇರು ಮೂಯ್ತಿಯರ ವಾ ಮೂಯ್ ಬಂಡ ಸೂ ಫ್ರಮ್ ಸೋ ಮೂಯ್ ತುಲೆ ಬಾರಿ ಬರ್ಲದ ತಿಕ್ಕಿಂಡು ಬ್ರೋ ಆಯ್ತು ಮೆಸೇಜ್ ಮಂತ್ ಬಿಡ್ಲಿ ಎಮ್ಕ ತೂಪ ಲೈವ್ ಆവുന്നുണ്ട് ഇങ്ങട്ട് ഇന്റർനെറ്റ് വെച്ച് അവ എംക മൻപ ഞാൻ ഇരെ റിപ്ലൈ വർക്ക ഓക്കെ ആയി മൻപ ഇര് പോർച്ച് ഇര് ತುಳಿ ಅದೇ ನಾನು ಪ್ರಮೋಷನ್ ಅನ್ಬಿಡತ್ತೆ ഞാനൊന്ന് മൂവി ഇഷ്ടമാണ് ഷെയർ അൻപണ ഓക്കെ ലൈവ് നമുക്ക് മെസ്സേജ് അൻപേ ഇൻസ്റ്റാഗ്രാം അശ്വത് AGF ഉണ്ടത് ഇൻസ്റ്റാഗ്രാം പേജ് ഉണ്ട് ആയിട്ട് ട്രാവലിംഗ് ഇത് ಊರ್ದ ಬಂದ ವಿಡಿಯೋ ಅಂತ ನೋಡ್ತೆ ಅಂಚ ಮಾಡ್ತೇನೆ ಅರೆ ಇನ್ನು ಫಸ್ಟ್ ಲೈವ್ ಇದು ಅರ್ಧ ಗಂಟೆದ ಲೈವ್ ಇಟ್ಟು ಅವ್ರು ಪಾಡ್ದಿತ್ತೇನೆ ಪಕ್ಕಡೆಂಚ ಪಾಡ್ದಿತ್ತೆ BZ ನಿಂಪು ಪಡ BZ ಯಾರು ಫಸ್ಟ್ ಲೈವ್ ಇಟ್ಟು ಬರ್ತಿತ್ತು ನಾನು ತುಳುಟು ಲೈವ್ ಮಾಡ್ಪಿರೋ ಗೊತ್ತು ಮಾಡ್ಪಿರೋ ಚಾನಲ್ ಅಂತೂ ಯಾರು ನಮ್ಮ ಅರ್ಥನ ಹೋಗಿ ಫ್ರೀ ಫೈರ್ ದಾರು ஒரு 2 சதி தூயானு ஃப்ரீ ஃபயர் அவர் கேமர் ஏன் கேமர் தளத்து ಅಂಜೆ ಪಾತೆರ್ನ ಮಾತ್ರ ಪಾತೆರೋಡಿ ಬಳಿ ನಾ ತುಕೊಳ್ಳುದು ನಿಕ್ಲು ಪಾತೆರೋಡತಿ ಒನ್ ಬ್ರೋ ಓಕೆಗೆ ಇರು ಶೇರ್ ಮನ್ಪ್ಲೆ ಲೈವ್ ಪೂರ ಶೇರ್ ಮನ್ಪ್ಲೆ ಒನ್ ಬ್ರೋ ವಿತ್ ಮ್ಯಾಕ್ಸ್ ದಿ ಶೇರ್ ಮನ್ಪ್ಲೆ ಆಯ್ ಮನ್ಪ್ಲೆ ಒಂದು ಚಾನಲ್ ತಿಕ್ಕಿಂಡು ಮ್ಯಾಕ್ಸ್ ದಿ ಅಂದು ಒಂಜಿ ಪೆಟ್ಟದ ಆರು ಪೂರ ದೂರ ಪೋಯರು ಗೊತ್ತು ತೂಕ ಪೋಯರ ಆಯ್ ಮಾಡ್ಲಿ ಪಾತಿರು ಜೇರಲ್ಲ ಕಮೆಂಟ್ ಹಾಕ್ಲಿ ನಮ್ಮ ಮುಲ್ತು ಪಾನ್ಪೆ ಯಾನ ಕಮೆಂಟ್ ಹಾಕಿ ಪೋಯಿನಾಗ್ಲಿ ಬತ್ತಿಜೇರು ದಾಣಿ ಫ್ರೆಂಡ್ ಬತ್ತಿರಿ ಆಯನ ಒಂಜಿ ಲೈಕ್ ಮನ್ಪ್ಲೆ ಪೋಯಿನಾರು ಬತ್ತನ ಗೊತ್ತುಜಿ ಅಪ್ಪನೇ ಗೊತ್ತಾವನ ಏರ್ ಬತ್ತಿನ ಒಂಜಿ ಬತ್ತಿನ ಒಂಜಿ ನಮಸ್ಕಾರ ಕೊಡೋದು ಪೊಳಿ ಪೋರ್ಚಿ ಒಂದು ಪಾತಿರಿಕ ಒಣಸಾನೇರ್ನ ಗಂಟೆ ಎನ್ಮಂಟ ಅಂತಂಡು ಅಂಚನೆ ಎನ್ಮೆ ಕಾಲಾಂಡು ಫ್ರೆಂಡ್ಸ್ ಎನ್ಮೆ ಕಾಲಾಂಡು ಲಿಟಲ್ ಮ್ಯಾಕ್ಸ್ ಇರು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಬಂದ್ಬಿಡತ್ತೆ ನಮ್ಗೆ ತುಪ್ಪೆ ಇತ್ತ ಸತ್ಯ ನೆಟ್ಟಿದ್ದೆ ಮಾಡಿ ತುಪ್ಪ ಆಯನ್ನ ಆಯ್ ಎಂಚೊಲ್ಲರು സൂപ്പർ ഉണ്ട് എൻചൊല്ലറ് ലൈക്ക് മൻപ്ലെ ಕಾಮಿಡಿ ತೊಂದರೆಜ್ಜಿ ರೆನೋ ಸೀರೀಸ್ 14 ಸೂಪರ್ ಆದುಂಡು ತೊಂದರೆಜ್ಜಿ ಕ್ಯಾಮರಾದಲ್ಲಿ ಇತುಂಟದಲ್ಲ ಅಂಚದಲ್ಲ ಮಂತಜಿ ಸುಮಾರು ಸಾಧಾರಣ ಝೂಮ್ ಒಂದು ದೆಪ್ಪಳಿ ಕ್ವಾಲಿಟಿ ಉಂಟು ಸಾಧಾರಣ ಕ್ವಾಲಿಟಿ ಉಂಟು ಮಲ್ಲ ವಿಡಿಯೋ ಮಾಂತಜಿ ನಾಳೆ ವಿಡಿಯೋ ಮಾಂತ ಲೆಂತ್ ವಿಡಿಯೋ ಒಂಜಿ 2 ಮಾಂತ ಅವು ತೊಂದರೆ ಸೂಪರ್ ಆಗೋದು ಬತ್ತ ರೆನೋ 14 ಎಂದು ಎಂಚ ಉಂಡು ಗೊತ್ತು ದಿನ ತೋಜುಂಡು ಒಂದು ಈ ಟ್ರೈಪೋಡು ನೆಟ್ ಅಮೆಝಾನ್ ತೆಗ್ತೇನೆ ಅಮೆಝಾನ್ ಫ್ಲಿಪ್ಕಾರ್ಟ್ ತೆಗ್ತೇನೆ ₹310 ₹315 ಆತನೆ ಎಂಕ್ಲ ಅವ್ರಿಗೆ ಊಳ ವರ್ಪು ನಾನೇ ಹೊತ್ತು ಜನ ಇಜ್ಜರ ತೂಕ ವಾಯ್ ನಾನೇ ಸತ್ಯ ಹೊತ್ತು ಊಳ ವರ್ಪುಜಿ ಇದೆ ಅಂಗ್ಳವ್ರು ಈಗ ಬರ್ಪನ ಹೊತ್ತು ಎಲ್ಲ ಕಲೆಕ್ಷನ್ ಭಯಂಕರ ಏನು ಮೂವಿಗೆ ಇದಕ್ಕೆ ₹300 ಸ್ವಲ್ಪ ಅದೇ ನಮ್ದು
ನಾನಿರ ಒಂಜಿ 500 ರೂಪಾಯಿದ ಹೊರತೆತ್ತಿಟ್ಟೆ ಆ ಪ್ರಯೋಜನ ಸೆಲ್ಫ್ ಸ್ಟಿಕ್ ಅದೆಲ್ಲ ಪ್ರಯೋಜನ ಹೆಚ್ಚು ನೀವು ಚಾರ್ಜ್ ಅಂತ ಇಟ್ಕೊಂಡು ಒಳ್ಳೆಯ ಚಾರ್ಜ್ ಇಟ್ಕೊಂಡೆ ಒಳೋಣ ಹತ್ರ ಪೊಳಿಯುವತ್ತ പോയി ഏറുള്ള 10 ചേരും ഇനി 10 ഞാൻ മുളയില്ല 10 ഇനി സുമാർ മൂവി റിലീസ് ഉണ്ടാവും కొంచెం తమిళుడు మారిసన్ നമ്മുടെ మూవీ ఆయన్న నమస్కార నమస్కార కుదరని చేరిన కుదరలో జాయ్ మన్ప్లే పోయినట్లే బత్తన ఒత్తుచాಣ పోయినట్లు అకల బరడు పూరేర్ల బట్టు ఇట్టోర్ దేవన్ ಅನ್ 0.32 ಕೋಟಿ ಒಂಜಿ 30 ಫಸ್ಟ್ ಡೇ ಮಲ್ಲ ಕಲೆಕ್ಷನ್ ಉಪ್ಪಂದೆನ್ನ ಒಂದು ಬಜೆಟ್ 4 ಕೋಟಿ ಒಂದು ಜೋಡು ಆಯ್ತಾ ಸೂ ಫ್ರಮ್ ಸೋದ ಅಂಡತ್ತ ಗೊತ್ತುಜಿ ಟ್ರ್ಯಾಕರ್ ದಿರದು ಒಂದು ಪಂಡಿನ ಅಂತ ಮೂವಿ ಮಾಡ್ಕೊಳ್ಳ ಲೆಕ್ಕತ್ತು ನಮ್ಮ ಕೊರೋನಾ ವಯಸ್ಸಿನ ಏತು ಸೋಪು ಅನ್ಪ ಅವು ಮುಖ್ಯ ಅಂದತ್ತ ಏನ ಚಾರ್ಜರ್ ಉಳ್ಳಿ ದೊರಕಬ್ ನೋತದೆ ದೊರಕಬಂದೆ ಚ ಏನಂತ ആയി നമസ്കാരം ചൂറ് അഞ്ചില്ല നീക്കള് പാത്തില്ല മറത്തുണ്ട് ഫംഗ്ഷന് എല്ലാം ജന്മത്തെ തിടുത് സെറ്റപ്പ് ആണ് നമ്മ സെറ്റപ്പ് ഭയങ്കര സെറ്റപ്പ് ആണ് സെറ്റ് പേരുണ്ട് ചാർജർ എത്തിക്കിട്ടാ ಒಳ ಬೂರ್ತದೆ ಚಾರ್ಜರ್ ಹೌದು ಕೇಬಲ್ ಒಳ ಬೂರ್ತದೋ ಬ್ಯಾಗ್ ಉಂಡ ಕೇಬಲ್ ಬರ್ಸ ಎಂಚುಂಡು ಬರ್ಸ ಪೂರ ಎಂಚ ಉಂಡು ಒಂದೆಟ್ಟೊಂಜಿ ಚಾರ್ಜರ್ ಎದಿಕೊಂಡು ಎಲ್ಲಿ ಅಂದು ದುಂಬುದ ಮೈಕ್ರೋ ಓಲಿಯ ಕುತ್ತುನೆ ಓಲಿಯ ಚಾರ್ಜ್ എടുക്കണേ ഓ തിരുക്കരുതാകുന്നു ആയി മൺപ്ലേ ഷെയർ മൺപ്ലേ ആയി മൺപ്ലേ ಅಂಚನೆ ಸೂ ಫ್ರಮ್ ಸೋ ಆ ಓಡ್ ಟೈಮ್ ಬುಡ್ಲೆ ನಾಲ್ ಫ್ರೆಂಡ್ಸ್ ನಂಗೆ ಬರ್ತೀರ ಆಯ್ ಎಂಚೊಲ್ಲರೆ ಒಣಸುಪುರ ಆಂಡ ಅನಿಕ್ಲ ಒಣಸುಪುರ ಉಂಡ ತುಳುನಾಡು ತಗಲೆ ಗುರಿ ಆಗಿಲ್ಲ ಒಣಸುಪುರ ಆಂಡ ನಮ್ಮ ತುಳುಲ ಇವು ಇಂಚದಿಂದ ಎಡ್ಡ ಯೂಸ್ ಹೋಗೋಣ ತೋಜುಂಡು ಇಂಚದಿಂದ ಹೋಗುಚ ಅವು ಜಲಕ ನಮ್ಮ ಪಾತೆರ್ ನಡುಗ್ಲ ಅಂತ ಸರಿ ಓಲಿಯ ಚಾರ್ಜ್ ಮಾಡ್ಬಿಡ ಕ್ವಾಲಿಟಿ ಉಂಟು ಓಲಿಯ ಚಾರ್ಜ್ ಅನ್ಪುಣ ಒಂದು ಇಂಚವರಾಗುಂಡದಾ ಆಯನ್ನ ರವೀಶ್ ಏರ್ಲ ಶೇರ್ ಅನ್ಪ್ಲೆ ಒಂದು ಲೈಕ್ ಮನ್ಪ್ಲೆ ಲೈಕ್ ಬಟನ್ ಈ ಪೇಡ್ ಉಂಟು ಲೈಕ್ ಮನ್ಪ್ಲೆ ಆಯನ್ನ ಮನಸುಬರ ಅಂಡ ಏರ್ನ ಮನಸುಬರ ಅಂಡ ಅಂಚನೆ ಇಂಥ ಮೂವಿ ತಿಯರ ಕನ್ನಡ ಮೂವಿ ಸೂ ಫ್ರಮ್ ಸೋ ಪ್ರಮೋಷನ್ ಅತ್ತು ಎಂಕ್ ಇಷ್ಟ ಅನ್ಕೊಂಡದು ಶೇರ್ ಮಾಡ್ತಾನೆ ತಿಯರ ತೂಂಡ ಕಾಮೆಂಟ್ ಮನ್ಪ್ಲೆ ಎಡ್ಡುಂಟದ ಸೂಪರ್ ಉಂಟದ ಎಂಚೊಲ್ಲಾರೆ ನೀನು ಓಲಿಯ ಚಾರ್ಜ್ ಮನ್ಪುಣ ತಿಕ್ಕುಜಿ ಸತ್ಯ ಲೈಟ್ ಬೊತ್ತುಂಡು ನೀನು ಓಳು ಚಾರ್ಜ್ ಮನ್ಪುಣ ಗೊತ್ತುಜಿ ಓಳು ನಿಂದು ಎಪ್ಪು ನಿಂಚ ಇದು ಪೋಳಿಪ್ಪುಡ ಗ್ಯಾರಂಟಿ ನೆಕ್ಸ್ಟ್ ಜೆನ್ ಆಯನ್ನ ಆಯ್ ಈರ ಊರೋಳು ಅದು ತೋಜೋಳು ಬೇಜಾರ ಅನ್ಕೊಡ್ಚಿ ನಮ್ಮ ಯಾಪಲ ಖುಷಿಟ್ಟು ಓಡು ಆರು ಬತ್ತರ ಆರೇನು ತೋಜೋಂಡು ಅರ್ನ ಫೋಟೋ ಒಲ ತಿಕ್ಕಂಡ ಪಾತೆರ್ಗ ಫೋಟೋ ತೋಜಿಯೋ ಬೆನ್ನಿ ತಿಕ್ಕಂಡ ಪಾತೆರ್ಲಿ ಬೇಜಾರ ಅನ್ಕೊಡ್ಚಿ ಪಾತೆರ್ಲಿ ಪಾತೆರ್ ನಡೆದಾಳು ಪಾತೆರ್ನ ಖುಷಿ ನಮ್ಮ ಪಾತೆರ್ನ ನಮ್ ಕೆಟ್ಟೆ ಅದ ಆಯ್ ನಮಸ್ಕಾರ ಒಣಸಾಂಡ ಈರ್ನ ಒಣಸಾಂಡ ಬನ್ಲೆ ಈ ಪಡೆ ಬಟನ್ ಉಂಡು ಒಂಜಿ ಲೈಕ್ ಬಟನ್ ಐಕೊಂಜಿ ಲೈಕ್ ಕೊರ್ಲೆ ಕ್ಲಿಕ್ ಕೊರ್ಲೆ ಶೇರ್ ಬಂತೂಲೆ ಇವತ್ತು ತೂಲೆ ಏಕ್ಲೆ ಒಂಜಿ ಖುಷಿ ಆಗ್ಬಿಡು ಆತೆ ಪಾತೆರ ಒಂದು ಪುಗಣವ ಆರು ಪೋಯರಿ ಅರೆ ಬೇಜಾರ ಅನ್ಬೋಡ್ಚೆ ಅಣ್ಣ
ನಮ್ಮನ ಮುಂಜೆ ಬೇಜಾರಂಪೋಚೆ ನೀವು ಓಡು ಚಾರ್ಜ್ ಮಾಡ್ಬಿಣೆ ನಾರ್ಲೆಗೆ ಓಡು ನಿನ್ನ ತೆಪ್ಪುಣ ಒಂದು ಸ್ವಿಚ್ ಕ್ಯಾಮರಾ ಆಯ್ತಾ ಇವರ ಆರದ ಎಲಿಜಿಬಲ್ ಬ್ರ್ಯಾಂಡ್ ವಾರಂಟಿ ಎಂದೇನು ಓಲಿಯಾ ಚಾರ್ಜ್ ಮಾಡ್ಬಿಣ ಹಾಯ್ ಫ್ರೆಂಡ್ಸ್ ರಿಮೋಟ್ ರೀತಿಲ್ಲ ಯೂಸ್ ಮಾಡ್ತೀರಾ ನಮಗೆ ಚಾರ್ಜ್ ಮಾಡ್ಕೊಂಡು ತಿಕ್ಕ ಚಾರ್ಜ್ ಮಾಡಿ ಲೈಟ್ ಕೂಡ ಚಾರ್ಜ್ ಮಿತ ಐಟ್ ಉಡಾಕಣ ಚಾರ್ಜ್ ಅಂದ್ರೆ ಅವಶ್ಯ ಆಯಣ್ಣ ಏರ್ಲ ಬರ್ಬಿಟ್ಟಿರು ಪೂರ ಪೋಯರ ಜಪ್ಪಿರ ಬಯರ ಬಲೆ ಅಣ್ಣ ಮುಕ್ಕಲ್ ಗಂಟ ಬೆಲೆ ನಾಟ ಚಾರ್ಜ್ ತಿಕ್ಕಲ್ ಆಯಣ್ಣ ಆಯ್ ಪೋಡ್ಚಿ ಪಾತಿರ್ಲೆ ಒಂದು ಪುಗ ಪೂರ ಗೇಮ್ ಬಂದು ಪಾತಿರ್ಲೆ ಆಯಣ್ಣ ಪಾತಿರ್ಲೆ ಎಂಚೊಲ್ಲರಿ ಪಾತಿರ್ಲೆಣ್ಣ ಆಯ್ ಮನ್ಪಲೆ ಯಾರು ಪೋಯಿರ ಆರೆಗ್ಲ ಬೇಜಾರಣ್ಣ ಆರೆ ಉದಾಸೀನ ಪಾತಿರ್ಲೆ ಎಂಚೊಲ್ಲರಿ ಪಾತಿರ್ಕ ಬಲೆ ಪಾತಿರ್ಕ ಅಂಚನೆ ಇದು ಮೂವಿದ ಪ್ರಾಬ್ಲಮ್ ಮಾಡಿದ್ದ ಪ್ರಾಬ್ಲಮ್ ಒಂದೊಂದು ತೂಕ ನ್ಯೂಸ್ ಪೂರ ತೂಕ ಆಯಣ್ಣ ಓ ಈ ಚೂರು ಬೆಚ್ಚಾಪುನು ರೆನೋ ಸೀರೀಸ್ ಚೂರು ಅಂದತ್ತ ಹಾಸ್ಪಿಟ್ ಆನ್ ಮಂತನ ಬೆಚ್ಚಾಪುನು ಕಂಪ್ಯೂಟರ್ಗು ರೆಟ್ ಮೂವಿದು ಸಾಧಾರಣ ವಾಟ್ ಪಾಸ್ಟ್ ಇದನ್ನು ಎಲ್ಲಿ ಚಾರ್ಜ್ ಮಾಡುದು ನನಗೆ ಗೊತ್ತಿಲ್ಲ ಇದನ್ನು ಎಲ್ಲಿ ಮಾಡುದಂತ ಇದರಲ್ಲಿ ಸ್ವಿಚ್ ಇಲ್ಲ ಇದನ್ನು ಎಲ್ಲಿ ಕುತ್ತುವುದನ್ನ ಓ ಇಲ್ಲಿ ಉಂಟು ಫ್ರೆಂಡ್ಸ್ ಸಿಕ್ಕಿತು ಅದನ್ನೊಂದು ಚಾರ್ಜ್ ಅಂತ ಇರುತ್ತೆ ಅದಷ್ಟು ಸ್ವಿಚ್ ಮಾತ್ರ 310 ರೂಪಾಯಿಗೆ ಗಟ್ಟಿ ಉಂಟು ತೊಂದರೆ ಯಾರೋ ಒಂದು ವಿಡಿಯೋ ಇರ್ತೇನೆ ತೊಂದರೆ ಒಕ್ಕಡೆ ಲೈಟ್ಲು ಬರ್ತೇನೆ ತುಕಾರ ಮೋಣೆ ಬೂರ್ನ ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರೆ ಲೈಟ್ ಬೂರುಂಡೆ ಚೂರು ಕಪ್ಪದ ಅಂದ್ರೆ ಲೈಟ್ ಬೂರು ಹಾಯ್ ಅವೊಂದು ಮಲ್ಲ ಇಚ್ಛೆ ಅವನ ಲ್ಯಾಪ್ಟಾಪ್ ಲೈಟ್ ಪ್ರಯೋಜನ ಇಚ್ಚಿ ಲೈಟ್ ನೀವು ತಿರ್ಗಾರ ನಿಜ ತಿರ್ಗಾರ ಹಲೋ ಗೈಸ್ ಮಾತಾಡಿ ಎಂಚೊಲ್ಲರೆ ಕಾಮೆಂಟ್ ರೀತಿ ಪಳ್ಳೆ ಹಾಯ್ ಫ್ರೆಂಡ್ಸ್ ಆ್ಯಂಡ್ ತೋಳುಳ್ಳೆ ಪುತ್ತೂರುಳ್ಳೆ ಹಾಯ್ ಫ್ರೆಂಡ್ಸ್ ಅಂಚನೆ ಆಯನ ಮೂಜಿ ಫ್ರೆಂಡ್ಸ್ ನಗಳು ಬರ್ತೀರಿ ಆಯ್ ಮನ್ಪ್ಲೆ ಅಂಚನೆ ಒಂಜಿ ಸೈಡ್ ಬಟ್ಟೆ ಲೈಕ್ ಮನ್ಪ್ಲೆ ಎಂಚೊಲ್ಲರೆ ಕಾಮೆಂಟ್ ರೀತಿ ಪಳ್ಳೆ ಆಯ್ ಪಂಡದು ಪಾತಿರಿಕ ಬಲೆ ಒಟ್ಟಿಗೆ ಪಾತಿರಿಕ ರಾಪ ಪಾತಿರಿಕ ಬಲೆ ಆರು போயிரா ಬಲೆ ಲೈಟ್ ಪಾಡ್ಕ ಪೇಂಟಿಂಗ್ ಫೋಕಸ್ ಮಾಡ್ಬೋದ ವಾಲ್ಟೇಜ್ ಬತ್ತು ನೆಟ್ಟೆ ಎಕಡದಂಜನೆ ಅಂದನ ಕತ್ತಲೈನಿಂಜ ಫ್ಯಾನ್ ಐತಿ కరెంట్ పోతుంది ఫ్రెండ్స్ కరెంట్ పోతుంది మళ్ళా కరెంట్ పోతుంది సబ్స్క్రైబ్ మన ఫ్రెండ్స్ అంచరించి ఉన్నారు సూఫ్రమ్ సోప్ మూవీ ಬರ ತೂದಾಂಡು ನಾನು OTT ಬಣ್ಣ ತೂಕ ಹೊರತುಂಡೆ ಎತ್ತಲ ಅಂಚೆ ಹೊರತುಂಡೆ ಯಾರು ಆಯ್ ಮನ್ಪ್ಲೆ ನಾ 2 ಫ್ರೆಂಡ್ಸ್ ನಗ್ಲೂರೆ ಆಯ್ ಮನ್ಪ್ಲೆ ಅಂಚನೆ ಆಯ್ ಮನ್ಪ್ಲೆ ಜೈ CSK ಬೇರೆ ಲಿಟಲ್ ಮ್ಯಾಕ್ಸ್ CSK ಮುಗಿತು ನೆಕ್ಸ್ಟ್ ವರ್ಷ CSK ಅನ್ನ ಅಂಚನೆ ನಮ್ಮ ಸೂ ಫ್ರಮ್ ಸೋದ ಮೂವಿ ಬರ್ತದಂಡು ಬಾರಿ ಪೋರ್ಲದ ಫಸ್ಟ್ ಹಾಫ್ 100% ಕಾಮಿಡಿ ಸೆಕೆಂಡ್ ಹಾಫ್ 50% ಕಾಮಿಡಿ ಬರೋಲಿ ಬಿಕಾಸ್ ಎಮೋಷನಲ್ ಬರ್ಲ ಚೂರು ಕತೆಕ್ ಬೋಡ ಅಂದದು ಅಡ
ಹೊರ ಫುಲ್ ಅದು ಫ್ಯಾಮಿಲಿ ದಕ್ಕಿನೊಟ್ಟಿಗೆ ಹೋದು ಫುಲ್ಲು ಎಂಜಾಯ್ ಮನ್ಪೊಲಿ ಚೊಕ್ಕಾಗ ಬಾರಿ ಪೊರ್ಲ ಆತಂಡು ನೀನು ಬೋದು ತೂದು ಬಲೆ ಅಂಚನೆ ನಾನು ಲೈವ್ ಉಂತವೆ ದಯವಂಡ ಇಂಕ ಮೀದು ಪೂರ ಆತಜಿ ನಾನು ಬೋದು ಮೀಯೋಡತ್ತೆ ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಾಮೆಂಟ್ ಮಾಡ್ಲೆ ಪೂರೆಗಳ ಶೇರ್ ಮಾಡ್ತದುಲೆ ಎಲ್ಲ ನಮ್ಮ ಸ್ಪೆಷಲ್ అయిన ಲೈವ್ ಬರ್ಕ ದಿನವರ ಒರಿಜೆಂಟಲ್ ವರ್ಟಿಕಲ್ ಮಾನ್ಪೇರ ತೂಕ ಒರಿಜೆಂಟಲ್ ಮಾನ್ಪೇರ ತೂಕ ಮಾನ್ಪೇರ ಆಪುಂಡು ಚೂರು ಬೇಲೆ ಉಂಡು ಚೂರು ಕ್ಯಾಶ್ ಬರೋ ಕೊರೋಣ ದಯವಂಡ ಅವು ಯಾಪು ಅಂಚವ್ರ ಕಾಪಿಜವು ಪೇಡ್ ಮಾತ್ರ 4 ಫ್ರೆಂಡ್ಸ್ನಾಗ ಬರ್ತೀರಿ ನಿಕ್ಲಿ ಟೈಮ್ ಉಪ್ಪಣ ಎಲ್ಲ ಬೋಲೆ ಫುಲ್ ಶೋ ಪುತ್ತೂರು ಪಾರ್ದರ ದೋಜೋಡು ಸೂ ಫ್ರಮ್ ಶೋ ತೂಲೆ ತೂಲೆ ಎಡೆಡ್ ಮೂವಿ ಪ್ರಮೋಷನ್ ದಲ್ಲತ್ತೆ ಇಂಕ ಇಷ್ಟ ಒಂದು ಶೇರ್ ಬಂದ್ರೆ ನಿಕ್ಲೆ ಈ ಲೈವ್ ಇಷ್ಟ ಲೈಕ್ ನೋಡಿ ಶೇರ್ ಮಾಡಿ ಕಾಮೆಂಟ್ ಮಾಡಿ ಪೂರೈಕ್ಲ ಬೈ ಬೈ ಅನ್ನೋದು ಎಳದು ಎನ್ನ ಬುಧರ ಅಶ್ವತ್ ಜಿ ಪಂಡದು ಎನ್ನ ಊರು ಕಾಸರಗೋಡು ಆಡೋಡು ಪೂರೈಕ್ಲ ಬಾಯ್ ಬಾಯ್